ಮಾತ್ರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ಪಚ್ಚೆ ಪಜಿರ ಕಂಡದ ನಡುಟು ಬಾನ ತೂಪಿನ ಎತ್ತರದ ಕಂಗು ಮರದ ಬರಿಟು ನಡುಪುನ ದೈವಾರಾಧನೆ ತೂವೆರೆ ಬಾರಿ ಪೊರ್ಲು ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ತೆನ್ಕಾಯಿ ಇಂಚ ನಾಲು ದಿಕ್ಕಲೆಡ್ದು ನಮ್ಮ ತುಳುಬೆರಿನ ಕಾತೊಂದು ಬರ್ಪಿನ ತುಳುವಪ್ಪಿನ ಸಂಸ್ಕೃತಿಯೇ ಸಿರಿತ ಮಟ್ಟೆಲೊಂದು ಪನೊಂದು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲಿನ ಸೇರಿಕೆಡು ಇನಿ ಗೇನ ಪೊಲಬುದ ಪರಪು ಎಗ್ಗೆ ಏನ್ಪತ್ತ ಮೂಜೇಟ್ ನಮವುಲ್ಲ ಇನಿತ ಈ ಎಗ್ಗೆಡು ಪಳಂ ತುಳು ಕಾವ್ಯ ಒಂಜಿ ಪರಿಚಯ ಪನ್ಪಿ ವಿಷಯದ ಬಗೆಟ್ ಸುಮಾರು ವಿಚಾರಗಳನ್ನು ತೆರೆಯನ್ನರೆ ಬಾರಿ ಉಲ್ಲಾಸ ಉಮೇದುಡು ನಮ್ಮ ಮಾತಿರ್ಲ ಒಟ್ಟು ಸೇರ್ದ ನಮ್ಮ ಗೇನದ ಬಂಡಾರಗೂ ನನಲಾತ ವಿಚಾರೊಳಿನು ಗೇನ ವೃದ್ಧಿ ಮಲ್ಪರೆ ನಮ್ಮೊಟ್ಟಿಗೆ ವಿದ್ವಾಂಸರು ಸಾಹಿತಿರು ಗಣ್ಯಾತಿ ಗಣ್ಯರು ಜತೆ ಆತಿರು ಅಕ್ಲಿನ ಮೋಕೆ ತೂಕಿಡು ಅರ್ತಿ ಪಿರ್ತಿಡು ಇನಿತ ಈ ಕಜ್ಜುಗು ಎತ್ಕೊಂಡ್ ಅಮೃತಗಳಿಗೆ ಮುಡ್ದು ಬೈತಿಡು ಇನಿತ ನಮ್ಮ ಈ ವೆಬಿನಾರ್ದ ಗುರ್ಕಾರ್ಮದ ಮಣಿಟು ಪುನಾರ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಶ್ರೀಮತಿ ಅನಿತಾ ಸುರೇಂದ್ರ ಕುಮಾರ್ ಮಸ್ತ್ ಕೆಲಸ ಚಟುವಟಿಕೆದ ನಡುಟ್ಲ ನಮ್ಮ ಗೇನ ಪುಲಬುದ ಪರಪು ಎಗ್ಗೆ ಎನ್ಪತ್ತ ಮೂಜಿತ್ತ ಕಾರ್ಯಕ್ರಮಕ್ಕೂ ಬತ್ತದ ವೆಬಿನಾರ್ಗ್ ನನಲಾತ್ ರಂಗದಿಂಜಾಯರ ಸಾಕಾರ ಕೊಡ್ತಿರು ಮೆರೆನು ಸಂಸ್ಥೆದ ಪರವಾದ ಉಡಲಡ್ದು ಎತ್ಕೊಂದೊಂದುಲ್ಲ ಇನಿ ನಮ್ಮೊಟ್ಟಿಗೆ ಪಳಂ ತುಳು ಕಾವ್ಯ ಒಂಜಿ ಪರಿಚಯದ ಬಗ್ಗೆ ಸುಮಾರು ವಿಚಾರೊಳಿನ ತೆರಿಪಾದ ಕೊರಿಯರೆ ಗೇನದ ಕೊರಿಯರೆ ನಮಕಾದ ಒಂಜಿ ಗಂಟೆನು ನಮಕಾದ ದೀದ್ ನಮ್ಮ ಲೆಪ್ಪುಗು ಓಕುರ್ದು ಬತ್ತದು ಸೇರ್ದಿನಾರು ನಮ್ಮಾರೆ ಆಯ್ನ ಪುಗರ್ತೆದ ಸಾಹಿತಿ ವಿದ್ವಾಂಸರು ಡಾಕ್ಟರ್ ಕಬ್ಬಿನಾಲೆ ವಸಂತ್ ಭಾರದ್ವಾಜ್ ಮೆರಿಗ್ಲ ಈ ಕಾರ್ಯಕ್ರಮಕ್ಕೂ ಮೌಕಿಡಿಯಾನು ಎದ್ಕೊಂಡೊಂದುಲ್ಲೆ ಮಲ್ಲ ಬಿನ್ನರಾದ ನಮ್ಮೊಟ್ಟಿಗೆ ಇನಿ ಸ್ನೇಹ ಶಿಕ್ಷಣ ಸಂಸ್ಥೆ ಸುಳ್ಯ ನೆತ್ತ ಗುರ್ಕಾರಿರ್ ಡಾಕ್ಟರ್ ಚಂದ್ರಶೇಖರ ದಾಮ್ಲೆ ಮೀರುಲೆರ್ ಮೆರೆಲ್ಲ ಅರ್ತಿ ಪಿರ್ತಿಡ್ ನಮ್ಮ ಗೇನ ಪೊಲಬುದ ಪರಪು ಎಗ್ಗೆ ಎನ್ಪತ್ತ ಮೂಜೆಕ್ ಎತ್ಕೊಂದೊಂದುಲ್ಲೆ ಮಾನದಿಗೆದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತಾಂತ್ರಿಕ ಮಹಾವಿದ್ಯಾಲಯ ಉಜಿರೆದ ಪ್ರಧಾನ ಗ್ರಂಥಪಾಲಕಿರಾದ ಪುನಃ ಡಾಕ್ಟರ್ ರಜತಾ ಪಿ ಶೆಟ್ಟಿ ಉಲ್ಲೇರ್ ಮೇಡಮ್ ಇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕೆ ತೂಕಿಡಿಯಾನು ಎತ್ಕೊಂದೊಂದುಲ್ಲೆ ನಮಸ್ಕಾರ. ಪ್ರತಿ ಶನಿವಾರ ವೆಬಿನಾರ್ದ ಮುಖಾಂತರ ತುಳುನಾಡದ ಪರಪೋಕು ಪರತಿರಿತ ಬಗ್ಗೆ ಪೊಲಬು ಮಲ್ತದ್ ಆಯ್ತ ವಿಚಾರಲು ಮಾತಿರೆಗ್ಲ ಮುಟ್ಟುಡು ಪಂಪಿನ ದಿಟ್ಟಿಡು ಬೇಲೆ ಬೆಂದದು ಇನಿಕ್ ಈ ವೆಬಿನಾರ್ ಎನ್ಪತ್ತ ಮೂಜನೆ ಎಗೆಗ ಮುಟ್ಟರೆ ಮಲ್ಲ ಮಟ್ಟದ ಕಾರಣ ಐನ ನಮ್ಮ ಕಾರ್ಯಕ್ರಮದ ரெண்டு ಕಣ್ಣುಲುಂದೆ ಪಂಡ ತಪ್ಪ ಒಂದು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವಾಸ್ತಿರು ಅಂಚನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂಕೆ ಮೋಕ್ಲಿಲ್ಲ ಈ ಒಂಜಿ ಏನದಿಂಜಿ ಕಜ್ಜಗು ಮೋಕೇಡು ಎದ್ಕೊಂದೊಂದುಲ್ಲೆ ಓವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುನು ಪಂಡ ಅವಸುಲ ಬತ್ ಆಯ್ತ ಪಿರವು ಸುಮಾರು ಶ್ರಮ ತೋಜುಂಡು ಕಾರ್ಯಕ್ರಮದ ಸಂಯೋಜಕರಿಗ ಮಲ್ಲು ಮಟ್ಟದ ಜಬದಾರಿಕೆ ಖಂಡಿತ ಒಪ್ಪುಂಡು ಆ ಜಬದಾರಿಕೆಯನ್ನು ತರಟ್ಟು ತುಂಬೊಂದು ಲೆಕ್ಕಾದ ಬೆಂಪಿನಕಲು ತುಳು ಎಮ್ಮೆದ ಪ್ರಾಧ್ಯಾಪಕರು ಇನಿತ ಕಾರ್ಯಕ್ರಮದ ಸಂಯೋಜಕರಾದ ಬಿರಿಸಾಯ ಕೊರೊಂದುಲ್ಲಿರು ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಅಂಚನೆ ಶ್ರೀಮತಿ ಗೀತಾ ಜೈನ್ ಮೊಕ್ಲಿನ್ಲ ಗುಡು ಉಡಲಿಡ್ದು ಯಾನು ಎದ್ಕೊಂದೊಂದುಲ್ಲೆ ಅಂಚನೆ ನಮ್ಮ ತುಳುನಾಡದ ನಮ್ಮ ತುಳು ಭಾಷೆದ ಮಿತ್ ಉಡಲಿಡ್ದು ಮೂಕೆ ಗೌರವ ಅಭಿಮಾನದೀದ್ ಅಮೂಲ್ಯವಾಯಿನ ಒಂಜಿ ಗಂಟೆದ ಪೊರ್ತನು ನೆಕ್ಕಾದೆದೀದ್ ಲೇಸಿಗ್ ಟಾಂಗ ಕೊರ್ಪಿನಂಚಿನ ತುಳುವಪ್ಪಿನ ಐಸಿರದ ಪುತ್ತುಳಿಲಾಯಿನಂಚಿನ ಮಾತಾ ಬಂದುಲೆಗ್ಲ ಪ್ರೀತಿಡು ಈ ವೆಬಿನಾರ್ ಕಾರ್ಯಕ್ರಮಕ್ಕೂ ಯಾನು ಎತ್ಕೊಂದೊಂದುಲ್ಲೆ ಇನಿತ ನಮ್ಮ ಈ ಕಾರ್ಯಕ್ರಮಟ್ಟು ಪಳಂ ತುಳು ಕಾವ್ಯ ಒಂಜಿ ಪರಿಚಯ ನೆತ್ತ ಬಗ್ಗೆ ಗೇನದ ಪೊಲಬುನು ಕೊರಿಯರೆ ಉಪ್ಪುನಾರ್ ಪುಗಾರ್ತಿದ ವಿದ್ವಾಂಸರು ಸಾಹಿತಿ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್ ಮೆರೆನ ಪೊಲಬು ಹೆಚ್ಚಾದ ಮಾತ್ರೆಗ್ಲ ತೆರೆದುಂಡು ಆಂಡಲ ಕಾರ್ಯಕ್ರಮದ ನಿರೂಪಣೆದ ಜಬದಾರಿಕೆ ಬನ್ನಗ ಪ್ರತಿಯೊರಿಯಲ್ಲ ಕಿನ್ಯ ಪರಿಚಯ ಮಲ್ಪನವು ನಮ್ಮ ಕ್ರಮ ನಮ್ಮ ತುಳುನಾಡದ ಕೀರ್ತಿನ ಲೋಕೋರ್ಮೆ ಸಾರ್ದಿನ ಗಣ್ಯಾತಿ ಗಣ್ಯರಾಯನ ಡಾಕ್ಟರ್ ಭಾರದ್ವಾಜ್ ನಮ್ಮೊಟ್ಟಿಗೆ ಇನಿ ಉಪ್ಪುನವೇ ನಮ್ಮ ಪೆರ್ಮೆ ಯಕ್ಷಗಾನ ಛಂದಸ್ಸದ ಬಗ್ಗೆ ಸಂಶೋಧನಾ ಮಹಾಪ್ರಬಂಧಗೂ ಮೈಸೂರು ವಿಶ್ವವಿದ್ಯಾನಿಲಯದ್ದು ಡಾಕ್ಟರೇಟ್ ಪದವಿ ಪಡೆಯಿನಾರ್ ಕನ್ನಡ ತುಳುಕಾದ ಬೇಲೆ ಬೆಂದದು ರಾಜ್ಯಗೂ ಮಲ್ಲ ಮಟ್ಟದ ಪುದರ್ ಕಂತು ಕೊರಿನಾರು ನಮ್ಮ ಡಾಕ್ಟರ್ ಕಬ್ಬಿನಾಲೆ ಭಾರದ್ವಾಜ್ ಸರ್ ಮೇರು ಬರತಿನ ಪದ್ಯಲೆನ ಸೀಡು ಬಿಡುಗಡೆಯಾದ ಅವಿನ SP ವಿದ್ಯಾಭೂಷಣ್ ನರಸಿಂಹ ನಾಯಕ್ ಶಶಿಧರ ಕೋಟೆ ಮೊಕ್ಲಿನ ಒರ್ಲದ ನಿಪುಡು ನಮ್ಮ ಕೇನೊಂದುಪ್ಪ
ಸಾಹಿತ್ಯ ಕ್ಷೇತ್ರಡು ಎದೇನ ಸೊಂದುದು ತನ್ನ ವಿಚಾರಧಾರೆನ ಮಾತ್ರೆಗ್ಲ ಪಟ್ಟದು ಇನಿಕ್ ಒವ್ವೇ ಒಂಜಿ ಗೇನದ ಬಗ್ಗೆ ಪೊಲಬದ ಅಗತ್ಯ ಬೂರುಂಡ ಮೇರು ಬರೆತಿನ ಕೃತಿಕಲು ಮಹಾಕಾವ್ಯಲು ಒರಕ್ ಏರ್ನಲ ಕೈ ಸೇರುಂಡ ಒವ್ವೇ ರೀತಿದ ಮಾಹಿತಿ ಒದಗಾವನಲ್ಪ ಸಕಾಯ ಆಪಿನಕ್ ರಡ್ಡು ಪಾತ್ರ ಇಜ್ಜಿ ಬಂದು ಪನುಲಿ ಮೆರೆನು ನಾಡೊಂದು ಬತ್ತಿನ ಪ್ರಶಸ್ತಿ ಲಾವೇತೋ ಇನಿ ಅರೆಗ ತಿಕ್ಕಿನ ಪ್ರಶಸ್ತಿದ ವಿವರಲು ಅಂಚನೆ 6 ಬರೆತಿನ 100 ಮಿಕ್ಕ ದಿನ ಕೃತಿಕ್ಲಿನ ಪುದರ್ ಪನಂದುಕೊಂಡ 1 ಗಂಟೆದ ಕಾರ್ಯಕ್ರಮ ನಾನು 5 ಗಂಟೆಗೆ ವಿಸ್ತಾರ ಮಲ್ಪೊಂಡ ಅವು ಪಂತಿನವು ಎನ್ನೊಂಜಿ ಅಭಿಪ್ರಾಯ ಆತ್ ಮಲ್ಲ ಮಟ್ಟದ ಸಾಧನೆ ಮಲ್ತಿನಂಚಿನ ಮಹಾನ್ ಸಾಧಕಿಯರು ನಮ್ಮ ಇನಿತ ಗೇನದ ಮಾಡಿ ಅವೇತೋ ಕಾರ್ಯಕ್ರಮದ ಸಮ್ಮೇಳನದ ಗುರ್ಕಾರಿರಾದ ನಮ್ಮ ರೈನ ಮೆರೆನ್ ವಿದಾಯದಕ್ಕಲು ಗುರ್ತ ಮಲ್ತದ ಗುರ್ಕಾರ್ಮದ ಪಟ್ಟದ ಮಣಿ ಕೊಡ್ತಿರು ಪಂಡ ಅರೆನ ಸಾಧನದ ಕತಿನ ಬುಡ್ಪಾದ ಪನಡೊಂದಿಜ್ಜಿಂದ ಎನ್ನ ಅಭಿಪ್ರಾಯ ಇತ್ತೆ ಪಳಂ ತುಳು ಕಾವ್ಯ ಒಂಜಿ ಪರಿಚಯ ನೆತ್ತ ಬಗ್ಗೆ ನಮಕ್ ಗೇನದಿಂಜಾವಿರು ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್. ನಮಸ್ಕಾರ. ಇನ್ನಿತ ಈ ಲೇಸದ ಗುರ್ಕಾರ್ಮೆ ವಯಸ್ಸಂದಿನ ಅಕ್ಕೆ ಶ್ರೀಮತಿ ಅನಿತಾ ಸುರೇಂದ್ರ ಕುಮಾರ್ ಮೇರೆ, ಮಲ್ಲ ಬಿನ್ನಿರಾಯನ ಎನ್ನ ಮಿತ್ರರಾಯನ ಡಾಕ್ಟರ್ ಚಂದ್ರಶೇಖರ ದಾಮ್ಲೆ ಮೇರೆ, ಮಾನಾದಿಗದ ಬಿನ್ನಿರಾಯನ ಡಾಕ್ಟರ್ ರಜತ್ ಪಿ ಶೆಟ್ಟಿ ಮೇರೆ, ಅಂಚನೆ ಈ ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರಾಯನ ಡಾಕ್ಟರ್ ಮಾಧವೇರೆ, ಕಾರ್ಯಕ್ರಮ ಸಂಯೋಜಕಿಯಾಯನ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ್ಕ ಗೀತಾ ಜೈನ್ ಮೇರೆ, ಬಯ್ಯ ಕಾಲೇಜಿದ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಸುಭಾಷಿಣಿ ಮೇರೆ, ಮಾತ ಬೊಕ್ಕ ಮುಲ್ಪ ಸೇರ್ದಿನ ಮಾತ ತುಳು ಬಂಧುಲೆ. ಕನ್ನಡದ ಪಿರಾಕದ ಸಾಹಿತ್ಯನ ನಮ ಹಳಗನ್ನಡ ಅಂದ ಎಂಚ ಪಣ್ಪನ ಅಂಚನೆ ಪಿರಾಕದ ತುಳು ಕಾವ್ಯನು ಪಳಂ ತುಳು ಕಾವ್ಯ ಅಂದ ಪಣ್ಪನ. ಪ್ರಾಚೀನ ತುಳು ಪಂಡ ಪಳಂ ತುಳು ಅಂಡ ಉಂದು ಶಿವಣಿ ಬ್ರಾಣೆರಿನ ತುಳುಟು ಉಂಡು. ನಮ್ಮ ನಾಡದ ಪೆರ್ಮೆದ ವಿದ್ವಾಂಸರಾಯಿನ ಡಾಕ್ಟರ್ ವೆಂಕಟರಾಜ ಪುಂಚಿತ್ತಾಯರು ಈ ಮಾತ ಪಳಂತುಳು ಕಾವ್ಯ ಗ್ರಂಥೋಲೆನು ತಾಡವಾಲೆಡ್ದು ನಾಡ್ದು ನಮಕ್ ಅವೇನು ಬುಡುಪಾದ ಕೊರ್ತೇರು. ಇಂಚ ತಿಕ್ಕದಿನ ಪ್ರಾಚೀನ ಕಾವ್ಯಲು ಐನಾಜು ಉಲ್ಲ ಐಟ್ ಭಾರಿ ಪಿರಾಕದ ಕಾವ್ಯ ಅವು ದೇವಿ ಮಹಾತ್ಮೆ. ಒಂದು ಗದ್ಯ ಕಾವ್ಯ ಎಂಚ ಕನ್ನಡಡು ವಡ್ಡಾರಾಧನೆ ಪಂಪುನ ಪ್ರಾಚೀನ ಗದ್ಯ ಉಂಡ ಅಂಚನೆ ತುಳುತ ಪ್ರಾಚೀನ ಗದ್ಯ ದೇವಿ ಮಹಾತ್ಮೆ. ಅವೇನು ಬರೆತಿನ ಕವಿ ಏರಂದು ನಮಕ್ ಗೊತ್ತಿಜ್ಜಿ. ಅಜ್ಞಾತ ಕವಿ ಐತ ಕಾಲ ಸುಮಾರು ಕ್ರಿಸ್ತಶಕ 1200 ಒಂದು ಪಣೋಲಿ ಐಡ್ದು ಬೊಕ್ಕ ನಮ್ಮ ತೂಪಿನಂಚಿತ್ತಿನ ಪಳಂತುಳು ಕಾವ್ಯೊಲೆಡ ಅರುಣಾಬ್ಜೆ ಪಂಪಿ ಕವಿ ಬರೆತಿನ ಮಹಾಭಾರತ, ವಿಷ್ಣುತುಂಗೆ ಕವಿ ಬರೆತಿನ ಶ್ರೀ ಭಾಗವತಾರ್ಥ, ಕಾವೇರಿ ಪಂಪುನ ಬೊಕ್ಕೊಂಜಿ ಕಾವ್ಯನು ಬರೆಯಿನವರಿ ಅಜ್ಞಾತ ಕವಿ, ಕರ್ಣ ಪರ್ವನು ಬರೆಯಿನ ಒಂಜಿ ಅಸಂಪೂರ್ಣ ಅವುಲ ಒಂಜಿ ಕಾವ್ಯ ರಡ್ಡನೆ ಹರಿಹರ ಕವಿ ಬರೆಯಿನ, ರಾಮಾಯಣ ಪಂಪುನ ಒಂಜಿ ಕಾವ್ಯ ಅವು ಭಾಗವತಾರ್ಥ ಕಾವ್ಯದನೆ ಭಾಗ ಅಂದ ನಮ್ಮ ಎಣ್ಣದೈತು. ಇಂಚ ಒಂಜಿ ಐನಾಜಿ ಕಾವ್ಯಲು ನಮಕ್ ಈ ಪಳಂತುಳು ಭಾಷೆಡು ಉಲ್ಲ. ಒಂದು ಪೂರ ತಿಕ್ಕದಿನ ಕಾವ್ಯಲು ಅಂಚನೆ ತಿಕ್ಕಂದಿನ ಕಾವ್ಯಲು ನಾ ಉಲ್ಲ ತುಂಬ. ಈ ತಿಕ್ಕಿನ ಕಾವ್ಯನು ಓದರ ಸುರುಮಲ್ಪುನಗ ಕೆಲವು ಐಡ್ದಲಾ ಪಿರಾಕದ ಕವಿಕುಲು ಬರೆಯಿನ ಕಾವ್ಯలను ಆ ಕವಿಕುಲು ನೆಂಪು ಮಲ್ಪುವೆ. ಮಹಾಭಾರತ ಕಾವ್ಯದ ನಾಂದಿಡು ಏಣಾಪಾಣಿ ಮುಕುಂದ ನಾಣಿಲ್ತಾಯೆ ಪಣ್ಪುನವಜಿ ಕವಿನು ಅರುಣಾಬ್ಜ ನೆನಪುವೆ. ಏಣಾಪಾಣಿ ಮುಕುಂದ ನಾಣಿಲ್ತಾಯೆ ಪಂಡ ಶಂಕರ್ ನಾರಾಯಣ ನಾಣಿಲ್ತಾಯೆ ಎಂದು ಪುದರ್ ಬೊಕ್ಕರಿ ಗುಡ್ಡತ ರಾಯೆ ಎಂದು ಕನ್ನಡಡು ಗಿರಿರಾಜ ಪಣ್ಪುನ ಅರ್ಥದ ಇಂಚಿತ್ತಿನ ಕವಿಕಲೇನು ಪೂರ್ವ ಕವಿ ಸ್ಮರಣೆಡು ಅರುಣಾಬ್ಜ ಕವಿ ನೆನಪುವೆ. ಅಂಚನೆ ಕೆಲವು ಕಾವ್ಯಲೆ ಪುದರಲ ಅಲ್ಪ ತಿಕ್ಕೊಂಡು ರುಕ್ಮಿಣಿ ಸ್ವಯಂವರ, ಕೀಚಕ ವಧೆ, ಬಾಣಾಸುರ ವಧೆ, ಅಂಬರೀಷೋಪಾಖ್ಯಾನ ಇಂಚ ಇನ್ನೊಂದು ಕಡೆಟ್ ಕವಿ ಪಣ್ಪೆ ತಿಳಿವುಳ್ಳ ತುಳು ಭೂಮಿ ತುಳೈ ರಾಮಾಯಣ ಕಾವ್ಯೋ ತುಳು ಭಾಷೆ ಕವಿಕುಳು ವಿಸ್ತರಿತರೆಯೇರ್. ತುಳು ಭಾಷೆ ಕವಿಕುಳು ಈ ಬಹುವಚನದಾವರ ಆಯಡ್ದಲ ದುಂಬು ತುಂಬಾ ಜನ ಕವಿಕುಲು ಇತ್ತೇರು ಪಂಡ್ ನಮಕ್ ಗೊತ್ತಾಪುಂಡು. ಆಂಡ ದುರದೃಷ್ಟವಶಾತಿ ನಮಕ್ ಆ ಕಾವ್ಯಲು ತಿಕ್ಕದಿದ್ಯ ಆವಡ್
ತಿಕ್ಕದಿನಂಚಿತ್ತಿನ ಈ ಐನಾಜಿ ಕಾವ್ಯಲೇನು ಓದುನ ಐತ ವಿಶೇಷತೆ ದಾದ ಪಂಡು ತೆರಿಪುನಂಚಿತ್ತಿನ ಕರ್ತವ್ಯ ನಮನ ಪಂಡದು ನಮ್ಮ ಸುರುಕಿ ಎಣ್ಣೋಡು. ಈ ಕವಿಕುಳಿನ ಕಾಲದೇಶದ ಚರ್ಚೆ ಬಾರಿ ಮುಖ್ಯವಾದ ನಾವು ನಮ್ಮ ಮಲ್ಪೋಡು ಐಟ್ ಸುರೂತ ಗದ್ಯ ಕಾವ್ಯ ದೇವಿ ಮಹಾತ್ಮೆ ಬರೆತಿನಾಯ ಅಜ್ಞಾತ ಕವಿ ಆಯನ ಪುದರ್ ಅಲ್ಪ ತಿಕ್ಕುಜಿ ನಮಕ್ ಐತ ಕಾಲ 1200 ಕ್ರಿಸ್ತ ಶಕ ಪಂಡ ಅವು ಪಿರಾಕದ ಭಾಷೆ ಬೊಕ್ಕ ಐಡ್ದು ಬೊಕ್ಕ ತಿಕ್ಕದ ನಂಚಿತ್ತಿನ ತುಳು ಕಾವ್ಯಲೆನ ಭಾಷೆಡ್ದಲ ಪಿರಾಕದ ಸ್ವರೂಪ ಐಟು ಉಂಡು ಪಣ್ಪಿ ಕಾರಣೋಡು ವಿದ್ವಾಂಸರು ಅವೇನು 1200 ಪಂಡದು ನಿರ್ಧಾರ ಮಲ್ತದೆ. ಐಡ್ದು ಬೊಕ್ಕ ತಿಕ್ಕು ನಂಚಿತ್ತಿನ ಅರುಣಾಬ್ಜೆ ಪಣ್ಪಿ ಕವಿ ಬರೆಯಿನ ಮಹಾಭಾರತ ಕಾವ್ಯ. ಈ ಪುದರು ತುಲೆ ಅರುಣಾಬ್ಜೆ ಅವದಲ ತುಳು ಅತ್ ಅರುಣ ಪಂಡ ಕೆಂಪು, ಅಬ್ಜ ಪಂಡ ಚಂದ್ರ ಪಣ್ಪಿ ಅರ್ಥ. ಕೆಂಪು ಚಂದ್ರೆ ಅಥವಾ ಕೆಂಪಯ್ಯೆ ಪಣ್ಪುನಾಯ ಬರೆದಿಪ್ಪರೆ ಯಾವು ಆಯೆ ಒಡಿಪುದ ಕೈ ತೊಲುದ ಕೊಡವೂರು ಪಣ್ಪಿ ಊರುದ ಕವಿ ಅಲ್ಪದ ಶಂಕರನಾರಾಯಣ ದೇವರನ ಭಕ್ತೆ ಅವ ಆ ಕಾವ್ಯೋಡು ಪಣ್ತೆ. ಆಯನ ಕಾಲ ನಿರ್ಣಯಗೂ ನಮಕ್ ರಡ್ಡು ಆಧಾರ ಉಂಡು. ಒಂಜಿನೇ ಆಧಾರ ಆಯನೇ ಬರೆತಿನಂಚಿತ್ತಿನ ಜಾತಕ ಪದ್ಯ. ಆ ಜಾತಕ ಪದ್ಯೊಡ್ದವರ ಆ ಕಾವ್ಯ ರಚನೆ ಆಯಿನ ಕಾಲ ಕ್ರಿಸ್ತ ಶಕ 1383 ಪಂಡದ ನಿರ್ಧಾರ ಮಲ್ತದೆ. ನನಂಜಿ ಆಯೆ ತನ್ನ ತಂಕ ಆಶ್ರಯ ಕೊರಿನಂಚಿತ್ತಿನ ಅರಸರನ್ನು ನೆನೆತೊಂದೆ. ಆ ಅರಸರು ಶಿವ ನೆಡುಂಬಾರರು, ಶಿವ ನಿಡಂಬೂರ್. ಆ ನಿಡಂಬೂರರನ ಪುದರಿತ್ತಿನ ಒಂಜಿ ಶಾಸ್ತಾವು ಪಣ್ಪಿ ಊರುದ ಶಾಸನ ಸಿಕ್ಕದಂಡು ಆ ಶಾಸನಲ ಈ ಕಾಲಘಟ್ಟಗೂ ಸಮ ಅಪ್ಪು ನಡೆದವರ ಆಯೆ 1383 ಇಸ್ವಿದ ಪೊರ್ತುಡು ಕಾವ್ಯನು ಬರೆತೆ ಪಂಡದ ಎಣ್ಣೊಲಿ. ನನೊಂದು ವಿಶೇಷತೆ ಉಂಡು ಈ ಅರುಣಾಬ್ಜನ ಮಹಾಭಾರತಡು ದಾನ ಪಂಡ ಅವು ಕನ್ನಡದ ಕುಮಾರವ್ಯಾಸ ಭಾರತದ ನಿರೆಲಿಡು ಉಂಡು ಅಂಚಂಡ ಕನ್ನಡದ ವಿದ್ವಾಂಸರ ನಕಲು ಕುಮಾರವ್ಯಾಸನ ಕಾಲನ 1430 ಪಣ್ಪೆರತ್ತ ಒಂದು 5 ದುಂಬೆ ಎಂಚ ರಚನೆ ಆಂಡ್ ಪಣ್ಪನ ಒಂಜಿ ಮಲ್ಲ ಸಮಸ್ಯೆ ಎದುರಾಪುಂಡು. ಆಂಡ ಕನ್ನಡದ ವಿದ್ವಾಂಸರ ನಕಲು ಕುಮಾರವ್ಯಾಸನ ಕಾಲ ನಿರ್ಣಯ ಮಲ್ತಿನವೇ ತಪ್ಪು ಪಣ್ಪುನವೇ ಒಂದೇ ಕುತ್ತರ. ನಮ್ಮ ಊರದ ಮಾಮಲ್ಲ ವಿದ್ವಾಂಸರಾಯನ ಮಂಜೇಶ್ವರ ಗೋವಿಂದ ಪೈಕಲು ಕುಮಾರವ್ಯಾಸನ ಕಾಲನು 1230 ಅಂದೇ ಪಣ್ತೇವೆ. ಅಂಚಾದು ಅವು ಅರುಣಾಬ್ಜನ ಮಹಾಭಾರತಡ್ಲ ಪಿರಾಕದ ಕಾಲ ಪಣ್ಪುನ ನಿರ್ಧಾರ ಆಯಿ ನಡೆದ ಅವರ ಕುಮಾರವ್ಯಾಸನ ಪ್ರಭಾವಲ ಅರುಣಾಬ್ಜನ ಮಹಾಭಾರತ ಕಾವ್ಯದ ಮಿತ್ತು ಉಂಡು ಪಂಡದ ನಮ್ಮ ಹೊರಳುಡುವ ನಿರ್ಣಯ ಮಲ್ಪೊಲಿ. ಬೊಕ್ಕಂಜಿ ಕವಿ ವಿಷ್ಣು ತುಂಗೆ ಶ್ರೀ ಭಾಗವತಾರ್ಥೋ ಪಣ್ಪುನ ಕಾವ್ಯನ ಬರೆಯಿನಾಯಿ. ನಮ್ಮ ರೂಢಿಡ್ ಭಾಗವತೋ ಅಂದು ಪಣ್ಪ ಅಂಡ ಅವು ತಪ್ಪು. ಕವಿ ಕಾವ್ಯದ ಉಲಾಯಿ ತುಂಬಾ ಸರ್ತಿ ಪಣ್ಪೆ ಯಾನ ಬರೆಯೊಂದಿಪ್ಪಿನ ಕಾವ್ಯ ಶ್ರೀ ಭಾಗವತಾರ್ಥೋ ಅಂದ್ ಅಂಚಾದ ಆಯನ ಕಾವ್ಯದ ಪುದರ್ ಶ್ರೀ ಭಾಗವತೋ ಅತ್ ಶ್ರೀ ಭಾಗವತಾರ್ಥೋ ಅವನು ಬರೆಯಿನಾಯೆ ವಿಷ್ಣು ತುಂಗೆ ಆಯಲ ತನ್ನ ಜಾತಕನು ಒಂಜಿ ಪದ್ಯಡು ಬರೆತೆ. ಅಂಚಾದ ಆಯನ ಕಾಲ ನಿರ್ಣಯ ಮಲ್ಪುನ ಜ್ಯೋತಿಷ್ಯ ಶಾಸ್ತ್ರದ ಆಧಾರಡು ಬಾರಿ ಸುಲಭ. ವಿದ್ವಾಂಸರ ನಕಲು ಈ ಜಾತಕ ಪದ್ಯದ ಆಧಾರಡು ಕವಿನ ಕಾಲನ ಕ್ರಿಸ್ತ ಶಕ 1630 ಪಂಡದ ಎಣ್ಣದೆ ಆಂಡ ಈ ಭಾಗವತಾರ್ಥ ಕಾವ್ಯದ ಭಾಷೆ ಬೊಕ್ಕ ಅರುಣಾಬ್ಜನ ಮಹಾಭಾರತದ ಭಾಷೆ ಒಂದೇ ಲೆಕ್ಕ ಉಂಡು. ಅರುಣಾಬ್ಜನ 1383 ಆದ ವಿಷ್ಣುತುಂಗನ ಭಾಗವತಾರ್ಥೋ 200-300 ವರ್ಷ ಬೊಕ್ಕ ಅವರೇ ಸಾಧ್ಯ ಇಜ್ಜಿ ಆತು ಒಂಜಿ ವ್ಯತ್ಯಾಸನ ನಮ್ಮ ಆ ರಡ್ಡು ಕಾವ್ಯಲೆನ ಭಾಷೆಡು ತೂವರೆ ಸಾಧ್ಯ ಇಜ್ಜಿ. ಅಂಚಾದ ಜ್ಯೋತಿಷ್ಯ ಶಾಸ್ತ್ರದ ಆಧಾರಡು 1630 250 ವರ್ಷ ಪಿರವು ಅವೇ ರೀತಿಯ ಗ್ರಹ ಕುಂಡಲಿ ಸಾಧ್ಯ ಪಣ್ಪಿ ಒಂಜಿ ನಿರ್ಣಯಡು ವಿಷ್ಣುತುಂಗನ ಕಾಲನ್ಲ 1370 ಪಂಡದ ನಿರ್ಣಯ ಮಲ್ಪೊಲಿ. ಅತನಗ ಅರುಣಾಬ್ಜನ ಮಹಾಭಾರತ ಕಾವ್ಯ ಬರೆನ ಅರುಣಾಬ್ಜನ ಕಾಲ ಬೊಕ್ಕ ವಿಷ್ಣುತುಂಗನ ಕಾಲ ಒಂಜಿ ಕಾಲ ಹಂತೋಡು ಅವು ಬರ್ಪುಂಡು. ಒಂದು ನಮ್ಮ
ವಿಷ್ಣು ತುಂಗನ ಕಾಲನು ಪುನರ್ನಿರ್ಣಯ ಮಲ್ಪುನಂಚಿತ್ತಿನ ಒಂಜಿ ವಿಚಾರ. ಬೊಕ್ಕೊಂಜಿ ಆಧಾರ ಉಂಡು. ವಿಷ್ಣು ತುಂಗನ ಭಾಗವತಾರ್ಥೋ ಆತು ಪಿರಾಕದ ಕಾವ್ಯ ಪಂಡದು ತೀರ್ಮಾನ ಮಲ್ಪರೆ ವ್ಯಾಕರಣ ಶಾಸ್ತ್ರದ ಒಂಜಿ ಆಧಾರ ಉಂಡು. ದಾಯಿಗೆ ಪಂಡ ನಮ 1200 ಪಿರಾಕದ ಗದ್ಯ ಕಾವ್ಯ ಶ್ರೀ ನಮ್ಮ ದೇವಿ ಮಹಾತ್ಮೆಡ್ ಇತ್ತಿನಂಚಿತ್ತಿನ ಒಂಜಿ ಸ್ವರೂಪ ಅವು ಷ್ಟಕಾರ ಅಂದ್ ಷ್ಟು ಪಂಡದು ಬರೊಂದಿಪ್ಪುಂಡು ಭಾಷೆಡ್ ಇತ್ತ ನಮ್ಮ ತುಳುಟ ಭಾಷೆದ ಒಂಜಿ ಧ್ವನಿಮಾ ಇಜ್ಜಿ ಅವು ವಾದಿರಾಜ ಸ್ವಾಮಿಲೆ ಕಾಲೊಡೆ ಅವು ತತ್ತದ ಪುಂಡು ಭಾಷೆಡ್ದು ಪಂಡ ಸುಮಾರು ವಾದಿರಾಜರ ಕಾಲ 1480 1500 120 ವರ್ಷ ಆರು ಬದುಕದೇರು. ಆರೆನ ಕೀರ್ತನೆಡೆ ಅಷ್ಟುಕಾರ ಇಜ್ಜಿ ಆನೆಡ್ದವರ ವಿಷ್ಣು ತುಂಗನ ಕಾವ್ಯ 1530 ಐಟು ಸ್ಟುಕಾರ ಉಂಡು ಆನೆಡ್ದಾರ ಅವಲ 1370 ಪೊರ್ತುದನೆ ಕಾವ್ಯ ಪಂಡತಿ ತೀರ್ಮಾನ ಮಲ್ಪರ ಹಾಪುಂಡು. ನನಲ ಒಂಜಿ ವಿಷಯ ಉಂಡೈಟ್ ದಾಯ ಪಂಡ ಈ ವಿಷ್ಣು ತುಂಗೆ ಪಿರಾಕದ ಅರುಣಾಬ್ಜ ಕವಿನ ನೆನೆತುದಜ್ಜೆ ಬೇತೆ ಬೇತೆ ಕವಿಕಲೇನು ಪೂರ್ವ ಕವಿ ಸ್ಮರಣೆಡ ಪಂತೆ ಅಂಡ್ ಅರುಣಾಬ್ಜನ ದಾಗೆ ಪಂತಜ್ಜೆ ಪಂಪನ ಒಂಜಿ ಪ್ರಶ್ನೆ ಉಂಡು. ಐಕ್ ಪರಿಹಾರ ದಾನೆ ಪಂಡ ಅರುಣಾಬ್ಜ ಕವಿಲ ವಿಷ್ಣು ತುಂಗನ ಸಮಕಾಲೀನೆ ನೆನೆಪೊಡಾನ ಅಗತ್ಯ ಇಜ್ಜಿ ಒಂಜೇ ಕಾಲಘಟ್ಟಡು ಇತ್ತಿನಕ್ಲು ಇರುವೆರ್ಲ ಆನೆಡ್ದಾರ ಮಹಾಭಾರತ ಬೊಕ್ಕ ಭಾಗವತಾರ್ಥೋ ರಡ್ಡು ಮುಖ್ಯ ಕಾವ್ಯಲು 1370 ಪೊರ್ತುಡು ಅವು ರಚನೆ ಆತುಂಡು ಪಂಡದು ನಮ್ಮ ಧೈರ್ಯವಾದ ಪಣೊಲಿ. ನನ್ನಲ್ಲ ಒಂಜಿ ಸಮಸ್ಯೆ ಉಂಡು. ನಮ್ಮ ದುಂಬುದ ವಿದ್ವಾಂಸರ್ನಕ್ಲು ವೆಂಕಟರಾಜ ಪುಣ್ಚಿತ್ತಾಯರೆ ಪಂಡಿಲೆಕ್ಕನೆ ವಿಷ್ಣು ತುಂಗೆ ಕಾಸರಗೋಡುದ ಬದಿತಾಯೇ ದಾಯಕ ಬಂಡ ತಾಡವಾಲೆ ಆ ಕಾವ್ಯದ ತಾಡವಾಲೆ ಗ್ರಂಥ ಕಾಸರಗೋಡುದ ಪ್ರದೇಶಡು ತಿಕ್ಕದುಂಡು ಅವೇನು ನಿರ್ಣಯ ಮಲ್ಪೊಡು ಒಂದು ಇಜ್ಜಿ ದಾಯಕ ಪಂಡ ಈ ವಿಷ್ಣು ತುಂಗೆಲ ಒಡಿಪುದಾಯನೆ ಪಂಡದ ಗೊತ್ತಾಪುಂಡು. ಅರುಣಾಬ್ಜೆ ಒಡಿಪುದ ಕೊಡವೂರ್ದ ಕವಿ ಪಂಡದ ಆಯ ಪದ್ಯೊಡೆ ಪಂತೆ ವಿಷ್ಣು ತುಂಗೆಲ ಒಡಿಪುದಾಯ ಎಂದು ಪಣ್ಣೋಡು ದಾಯಗ ಪಂಡ ಒಂಜೇ ಊರುದಕ್ಲು ಒಂಜೇ ರೀತಿಯ ಭಾಷೆ ಉಂಡು ಒಂದು ಅಂಡ ಪೂರ್ವ ವಿದ್ವಾಂಸರ ದಾನೆ ಪಂಪೇರು ಪಂಡ ಆಯನ ಕಾವ್ಯಡು ದುಗ್ಧಾಬ್ದಿಪುರ ಪಂಡದು ಉಂಡು. ದುಗ್ಧಾಬ್ದಿಪುರ ಪಂಡ ಕ್ಷೀರಾಪುರ ಪಂಡ ಪೇರೂರು ಹೇರೂರು ಪಂಪಿನ ಊರುಡು ಅವು ತಿಕ್ಕದುಂಡ ಅವು ಕಾಸರಗೋಡದ ಕೈತೊಲು ಒಂದು ಒಂಜಿ ನಿರ್ಣಯ ಅಂಡ ಹೇರೂರು ಪಂಪಿನ ಊರು ಒಡಿಪುಡುಲ ಉಂಡು. ಇತದ ಮಣಿಪಾಲದ ಐಟೆ ಪೇರಂಪಳ್ಳಿ ಪಂಪಿ ಊರು ಉಂಡು ಅವು ಇತ ಪೆರಂಪಳ್ಳಿ ಆದಂಡು ಅಂಡ ದುಂಬು ಅವು ಪೇರಂಪಳ್ಳಿ ಪೇರು ಅಂಪಿ ಪಳ್ಳಿ ಪಂಡ ಪೇರು ಮಲ್ಪುನ ಪೇರು ಮಾರುನ ಒಂಜಿ ಹಳ್ಳಿ ಇಂದ ಅರ್ಥ ಅವಲ ದುಗ್ಧಾಬ್ದಿಪುರನೇ ಒಕ್ಕ ನಿಜವಾದ ತುಂಡ ದುಗ್ಧಾಬ್ದಿಪುರ ಪಂಪುನ ಕನ್ನಡ ಭಾಗವತೊಡಲ ಬರ್ಪುಂಡು ಇಂಗಡಲು ಪಂಪಿ ಅರ್ಥೋಡು ವೈಕುಂಠ ಪಂಪಿ ಅರ್ಥೋಡು ಅವು ಪ್ರಯೋಗ ಆದಂಡು ಅವು ಬೇತೆ ಮಾತರ ಬೊಕ್ಕ ಕನ್ನಡ ಭಾಗವತದ ಕಾವ್ಯದ ಏತೋ ನಿರೆಲುನು ನಮ ತುಳು ಭಾಗವತ ಅರ್ಥೋಡುಲ ತೂಪಿನಡ್ದಾವರ ಕನ್ನಡ ಭಾಗವತದ ಕಾವ್ಯಲ ನಿತ್ಯಾತ್ಮ ಶುಕಯೋಗಿ ಪಂಪುನಾಯ 1300 ಇಸ್ವಿಡ್ ರಚನೆ ಮಲ್ತದೆ ಎಂದು ಇತೆ ವಿದ್ವಾಂಸರು ತೀರ್ಮಾನ ಮಲ್ತದೇರು. ಅಂಚಾದು ವಿಷ್ಣು ತುಂಗೆಲ ಅರುಣಾಬ್ಜೆಲ 1370 ಇಸ್ವಿದ ಪೊರ್ತುಡು ಒಡಿಪುದ ಪರಿಸರೊಡೆ ಕಾವ್ಯ ರಚನೆ ಮಲ್ತದೇರು ಪಂಡದು ನಮ ಸ್ಪಷ್ಟವಾದ ನಿರ್ಧಾರ ಮಲ್ಪರೆ ಆಪುಂಡು. ಉಂದೆಡ್ದಿಲ್ಲ ಒಂಜಿ ಮಲ್ಲ ವಿಷಯ ದಾನೆ ಪಂಡ ಈ ವಿಷ್ಣು ತುಂಗೆ ತುಂಗ ಪಂಪಿ ಕೋಟ ಬ್ರಾಣೆರಿನ ವಂಶದಾಯೇ ಪಂಡದು ದುಂಬುದ ವಿದ್ವಾಂಸರ್ನಕ್ಲು ಪಂಡೆರ್ ಐಕೆ ಆಯನು ವಿಷ್ಣು ತುಂಗ ಪಂಡದೆ ನಮ್ಮ ಲೆಪ್ಪುನಿ ಆಯ ಜಾತಕ ಪದ್ಯೊಡೆ ಪಂಟೆ ಧರಣಿ ಸುರೆ ವಿಷ್ಣು ರಚೀತಿ ಕಥೆ ಶ್ರೀ ಭಾಗವತಾರ್ಥೋ ದಾರಿ ಪೊರ್ಲುಡು ಪಂಟೆ ಧರಣಿ ಸುರೆ ವಿಷ್ಣು ರಚೀತಿ ಕಥೆ ಮಲ್ತಿ ಬರೈಚಿನಂಚಿತ್ತಿನ ಕಾವ್ಯ ಶ್ರೀ ಭಾಗವತಾರ್ಥೋ ಸಮ ತುಂಗೆ ಪಂಡದ ವಾಲುಂಡು ಒಂದು ಮಲ್ಲ ಸಮಸ್ಯೆ ಅಂಡ ಜಾತಕ ಪದ್ಯೊಡು ಆಯೆ ತುಂಗ ಕುಲೊಂತ ಅಂದ ಒಂಜಿ ಪಂಟೆ ಅವೇನು ನೆನಪುಗುದಿ ಒಂದು ತುಂಗ ಕುಲೊಂತ ಧರಣಿ ಸುರೆ ವಿಷ್ಣು ರಚೀತಿ ಕಥೆ ಶ್ರೀ ಭಾಗವತಾರ್ಥೋ ಒಂದು ವಿದ್ವಾಂಸರು ಆಯಗ್ ವಿಷ್ಣು ತುಂಗ ಅಂದು ಪುದರ್ದಿಯರು ಅಂಡ ಒಂದೇನು ಒಪ್ಪರ ಆಪುಜ್ಜಿ ಇಂದು ಎನ್ನ ಒಂಜಿ ವಾದ ದಾಯಗ ಪಂಡ ಆಯನ ಜಾತಕ ಪದ್ಯೊಡು
ಈ ವರ್ಮ ಗ್ರಹಕುಲೆಡ ಎಣ್ಮ ಗ್ರಹನು ಮಾತ್ರ ಅಯಪಂಡೆ ಇಂಚಿ ರಾಶಿಡು ಈ ಗ್ರಹಕುಲು ಮಾತ ಉಲ್ಲ ಅಂತ ಆಂಡ ಶುಕ್ರ ಗ್ರಹ ಓಲುಂಡು ಅಂತ ಅಯಪಣ್ತಜೆ ಈ ತುಂಗಾ ಪಣ್ಪಿ ಶಬ್ದನು ಶುಕ್ರ ಪಣ್ಪಿ ಅರ್ಥಗೂ ನಮ್ಮ ಹೊಂದಾಣಿಕೆ ಮಲ್ಪರಾಪುಂಡು ಆ ಶುಕ್ರೆ ಈ ಕವಿನ ಜಾತಕಡು ತುಲಾ ರಾಶಿಡು ಉಲ್ಲೆ ಅವು ತುಂಗ ತುಲೋಂತ ಅಂದ ಅವಡು ಒಂದು ಎನ್ನ ಊಹೆವು ಎನ್ನನೇ ನಿರ್ಧಾರ ಅಂದಿ ಅನ್ ಪಣ್ಪುನಿ ಹತ್ತು ಅಥವಾ ಕುಲಾ ಪಣ್ಪಿ ಶಬ್ದಗೂ 7 ಪಣ್ಪಿ ಅರ್ಥ ಉಂಡು ಈ ಒಗಟದ ಭಾಷೆಡು ಕುಲ ಪಂಡ ಸಪ್ತಕುಲ ಪರ್ವತ 7 ಅವು ಸಂಕೇತ ಅಂಚ ಶುಕ್ರ 7ನೇ ಇಲ್ಲಡು ಉಲ್ಲೆ ತುಲಾ ರಾಶಿಡು ಉಲ್ಲೆ ಪಣ್ಪಿ ಗ್ರಹಕ್ಕೆ ನಮ್ಮ ಮಲ್ತುಂಡ ತುಂಗೆ ತುಲುಂಟಿಪ್ಪುನಂಚಿತ್ತಿನ ಧರಣೀಸುರ ವಿಷ್ಣು ರಚಿತಿನ ಕಾವ್ಯ ಅಂದ ಎಣ್ಣಿಗೆನೆ ವಿಷ್ಣು ತುಂಗೆ ಆಪುಜ್ಜೆ ವಿಷ್ಣು ಪಣ್ಪಿ ಕವಿಯಿಂದ ಆಪುಂಡು ಆತೆ ಒಂದು ಎನ್ನ ಒಂಜಿ ಊಹೆ ಆತೆ ಉಂದೆನು ಇಡೀ ಲೋಕ ಪೂರ ಒಪ್ಪೊಡುಂದು ಯಾನು ಪಣ್ಪುನಿ ಅತ್ತು ಇಂಚ ಕವಿಕುಳೆನ ಒಂಜಿ ಕಾಲದೇಶದ ಚರ್ಚೆಲ ಪಳಂತುಳು ಕಾವ್ಯದ ಬಾರಿ ಮಲ್ಲೆ ವಿಚಾರ ಆಸಕ್ತಿದ ಒಂಜಿ ವಿಷಯ ಅಂದೆ ಎಂಕ್ ತೋಜುಂಡು ನನ್ನ ಕರ್ಣಪರ್ವ ಪಣ್ಪುನ ಒಂಜಿ ಕಾವ್ಯ ತಿಕ್ಕದುಂಡು ಅವೇನು ಬರತಿನಾಯ ರಡ್ಡನೇ ಹರಿಹರೆ ಅಥವಾ ಹರಿಯಪ್ಪೆಯಿಂದ ಆಯಗ ಪುದರು ಆಯೆ ವಿಜಯನಗರದ ಅರಸು 1370 ವರ್ಂಬಡ್ದು 1404 ಮುಟ ಆಯನ ಆಳ್ವಿಕೆ ಇತ್ತುಂಡು ಇತಿಹಾಸಕಾರ್ಯರು ಪಣ್ಪೆರು ಆಯಲ ಕರ್ಣಪರ್ವ ಕಾವ್ಯಡು ಜಾತಕ ಪದ್ಯ ಬರತೆ ಒಂದು ಒಂಜಿ ಪಳಂತುಳು ಕಾವ್ಯಲೆಡ ಮಾತೆಟ್ಟುಲ ತಿಕ್ಕುನಂಚಿತ್ತಿನ ಒಂಜಿ ಸಮಾನ ಲಕ್ಷಣ ಜಾತಕ ಪದ್ಯ ಎಡ್ಡನೇ ಅಂಡಿ ಎಂಕ್ಲೆಗೆ ಕಾವ್ಯ ಕಾಲ ನಿರ್ಣಯ ಮಲ್ಪರೆ ಕರ್ಣಪರ್ವದ ಜಾತಕದ ಆಧಾರಡು ಆಯನ ಕಾಲ 1385 ಪಂಡದು ನಮ್ಮ ನಿರ್ಧಾರ ಮಲ್ಪರೆ ಆಪುಂಡು ಆಯೆ ತುಳುವ ವಂಶದ ಇತಿಹಾಸಡು ವಿಜಯನಗರದ ತುಳುವ ವಂಶದ ವಿಚಾರವಾದ ಭಾರಿ ಚರ್ಚೆ ಉಂಡು ಅಕ್ಲು ನಮ್ಮ ಊರುಡ್ದು ಪೋತಿನಕುಲ ಅಕ್ಲೆನ ಅಪ್ಪೆ ಭಾಷೆ ತುಳುವ ಇಂಚ ಮಾತ ಸಮಸ್ಯೆಲುಳ್ಳ ಅಂಡ ಕರ್ಣಪರ್ವ ಪಣ್ಪುನ ಕಾವ್ಯ ತುಳುಟೆ ಇತ್ತಿನೆಡ್ದಾವರ ಅಕ್ಲೆನ ಅಪ್ಪೆ ಭಾಷೆಲ ತುಳು ಆದಿಪ್ಪಡು ಅಥವಾ ಇಲ್ಲಡಕ್ಲು ಆ ಭಾಷೆ ಪಾತೆರೊಂದಿತ್ತೇರು ಅಥವಾ ತುಳು ಭಾಷೆಡ ಅಕ್ಲೆಗೆ ಪ್ರಭುತ್ವ ಇತ್ತಂಡು ಇಂಚ ಪೂರ ನಮ್ಮ ನಿರ್ಧಾರ ಮಲ್ಪದು ಒಂದು ಈತ ಕವಿಕುಲೆನ ಕಾಲದೇಶದ ಚರ್ಚೆ ಕಾವ್ಯದ ಭಾಷೆದ ಬಗ್ಗೆ ಭಾರಿ ಮಲ್ಲೆ ಮಲ್ಲೆ ವಿಚಾರನ ಯೋಚನೆ ಮಲ್ಪರೆ ಆಪುಂಡು ನಮ್ಮ ಇನಿಕ್ ನಮ್ಮ ತುಳು ಭಾಷೆದ ಒಂಜಿ ಚರಿತ್ರೆ ಅವು ಎಂಚ ನಡತದ ಬತ್ತುಂಡು ಆ ಭಾಷೆದ ಪೊಲಬು ಎಂಚ ಪರತೊಂದು ಬತ್ತುಂಡು ಇಂಚ ಪೂರ ಯೋಚನೆ ಮಲ್ಪುಡ ಆಯ್ನ ಭಾರಿ ಮಲ್ಲೆ ವಿಷಯ ಯಾನಿ ಇತನೆ ಪಂಡಿಲಕ್ಕ ಸ್ಟ್ ಪಣ್ಪಿ ಧ್ವನಿಮಾ ಅವೇನು ಕಿಟೆಲ್ ಕೋಶಡು ಇರ್ದತ್ತು ಅತ್ತು ಪಂಡದ ಕನ್ನಡೋಡು ಪಣ್ಪಿ ರೀತಿದ ಒಂಜಿ ಜಾಯಮಾನ ಆಯ್ತು ಸ್ಟ್ ಧ್ವನಿ ಮಾಡು ಉಂಡು ಇತ ಉದಾಹರಣೆಗೆ ಎನ್ನಡದ್ದು ಪಣ್ಪಿನ ಇತದ ತುಳು ದುಂಬು ಎನ್ನಸ್ದು ಉಳ್ಳಸ್ದು ಜಾಸ್ದು ಈ ರೀತಿ ಇತ್ತಂಡು ಅವು ಎಂಚ ಉಚ್ಚಾರ ಇತ್ತಂಡು ನಮಕ್ ಪಂಡದು ನಮಕ್ ಇತ ಗೊತ್ತಾಪುಜಿ ಒಂಜಿ ಊಹೆ ಆತೆ ಸ್ಟ್ ಅಂತ ಇತ್ತಿನ ಬೊಕ್ಕ ಸ್ಟ್ ಅಂದಾಂಡ್ ಇಂಬೆರು ಪಣ್ಪನೆಕ ಸ್ಟು ಬೇರು ಈ ಕುಳು ಪಣ್ಪನೆಕ ಸ್ಟೀ ಕುಳು ಈ ರೀತಿ ಪ್ರಯೋಗಲು ಇತ್ತ ಪಂಡದು ಕಾವ್ಯನು ಓದನಾಗ ನಮಕ್ ಗೊತ್ತಾಪುಂಡು ಈ ಪಳಂತುಳು ಭಾಷೆದ ವೈಶಿಷ್ಟ್ಯಲು ಒಂದು ಮಾತ ಬೊಕ್ಕ ಕನ್ನಡ ಇತ್ತಿಲಕ್ಕನೆ ರಳಾಕ್ಷರ ಇತ್ತುಂಡು ಇತೆ ನಮ್ಮ ಓರ್ತಿ ಇಂದ ಪಣ್ಪ ಅವು ರಕಾರಡು ರೇಫಡು ಉಂಡು ಅಂಡ ದುಂಬು ಅವು ಒಳ್ತಿ ಪಣ್ಪಿ ರಳ ರೂಪಡು ಇತ್ತುಂಡು ಬೆಳುಪು ಬೊಲ್ಪು ಪಣ್ಪಿ ಅರ್ಥಡು ಉಂದರ್ದಲ್ಲ ಒಂಜಿ ವಿಶೇಷ ಭಾಷೆದ ಲಕ್ಷಣ ಪಳಂತುಳು ಕಾವ್ಯಡು ದಾನ ತಿಕ್ಕೊಂಡು ಪಂಡ ಕರ್ಮಣಿ ಪ್ರಯೋಗ ಅಂತ ಕರ್ತರಿ ಬೊಕ್ಕ ಕರ್ಮಣಿ ಒಂದು ಕನ್ನಡಡು ನಮ್ಮ ತೆರಿವಿನಂಚಿತ್ತಿನ ಭಾರಿ ಪ್ರಮುಖವಾಯಿನ ಒಂಜಿ ಲಕ್ಷಣ ಈ ಕೆಲಸವು ನನ್ನಿಂದ ಮಾಡಲ್ಪಟ್ಟಿತು ಒಂದು ಕರ್ಮಣಿ ಪ್ರಯೋಗ ರಾಮನು ರಾವಣನನ್ನು ಕೊಂದನು ಕರ್ತರಿ ಪ್ರಯೋಗ ರಾವಣನು ರಾಮನಿಂದ ಕೊಲ್ಲಲ್ಪಟ್ಟನು ಅವು ಕರ್ಮಣಿ ಪ್ರಯೋಗ ಒಂದು ತುಳುಟು ಇತೆ ನಮಕ್ ಮಲ್ಪರಾಪುಜಿ ನಮ್ಮ ತುಳುಟು ಇತೆ ಅಂಚ ಪಣರಾಪುಜಿ ಅಂಡ ಪಳಂತುಳು ಭಾಷೆಡು ಅಂಚಿತ್ತಿನ ಪ್ರಯೋಗಲು ಇತ್ತ ಪಣ್ಪುನೆಕ್ ದೇವಿ ಮಹಾತ್ಮೆ ಗದ್ಯ ಕಾವ್ಯಡು ಉದಾಹರಣೆ ತಿಕ್ಕುಂಡು ಒಂಜಿ ಉದಾಹರಣೆ ಕೊರ್ಪುನಿಂದ ಅಂಡ ಬ್ರಹ್ಮದೇ ವೆರೆಟಾವ ಸ್ತುತಿ ಪಾವುಂಡೆರು
ಈ ರೀತಿದ ಒಂಜಿ ರೂಪಲು ನಮಕ್ ತಿಕ್ಕುವ ಉಂದೆಡ್ದಲ ನನಂಜಿ ಮಲ್ಲ ವಿಶೇಷ ಪಂಡ ಲೋಪಸಂಧಿದ ಒಂಜಿ ಜಾಯಮಾನ ಇತ್ತೆ ಕನ್ನಡಡು ನಮ ಲೋಪಸಂಧಿ ಎಂಚ ಪಂಪ ಪಂಡ ಅವನು ಇಲ್ಲಿ ಅವನಿಲ್ಲಿ ಅವನು ಪಂಪಿನೆತ್ತ ಶಬ್ದದ ಕಡೇತ ಉಕಾರ ಲೋಪ ಆಪುಂಡು ಅವನು ಇಲ್ಲಿ ಅವನಿಲ್ಲಿ ಪೂರ್ವ ಪದಾಂತ್ಯ ಸ್ವರ ಲೋಪ ಅವು ಲೋಪಸಂಧಿದ ಮಲ್ಲ ಲಕ್ಷಣ ಅಂಡ ಪಳಂತುಳುಟು ಅಥವಾ ಇತೆಲ್ಲ ಕೆಲವು ತುಳುತ ಪ್ರಯೋಗಡು ಲೋಪಸಂಧಿ ಅಂಚ ಆಪುಜ್ಜಿ ಉದಾಹರಣೆ ಕೊರಪೇನು ಸಂಶಯ ಇದ್ದಿ ಕನ್ನಡ ನಿಯಮ ಪ್ರಕಾರ ಅಂಡ ಒಂದು ಸಂಶಯ ಇದ್ದಿ ಅವಡು ಅಂಡ ಪಳಂತುಳು ಕಾವ್ಯಡು ಸಂಶಯೋದ್ದಿ ಇಂದ ಆಪುಂಡು ಪಂಡ ಉತ್ತರ ಪದತ ಇದ್ದಿ ಪಂಪುನೆತ್ತ ಇಕಾರ ಆದಿಸ್ವರನೇ ಲೋಪ ಆಪುಂಡೇ ವಿನ ಪೂರ್ವ ಪದತ ಕಡೇತ ಸ್ವರ ಲೋಪ ಆಪುಜ್ಜಿ ಬೇತೆ ಇದ್ದಿ ಬೇತಿದ್ದಿ ಆಪುಜ್ಜಿ ತುಳುಟು ಇತೆಲ ಬೇತೆದ್ದಿ ಪುಗೆ ಇರೆ ಪುಗೆ ರೇ ಆಪುಂಡೇ ವಿನ ಪುಗೀರೇ ಆಪುಜ್ಜಿ ಒಂದು ಕನ್ನಡದ ಲೋಪಸಂಧಿಗೆ ವಿರುದ್ಧವಾಯಿನಂಚಿತ್ತಿನ ಒಂಜಿ ಲಕ್ಷಣ ತುಳುಟು ನಮ್ಮ ತೂಪ ಉಂದಕ್ಕೆ ಪಾಕ ಉದಾಹರಣೆ ಮೇಲೂ ಪಳಂತುಳು ಕಾವ್ಯಡು ತಿಕ್ಕುಂಡು ಬೊಕ್ಕಲ ಮಲ್ಲ ವಿಶೇಷ ದಾನ ಎಂದು ಪಂಡ ವಿಭಕ್ತಿ ರೂಪಲು ನಮ್ಮ ಕನ್ನಡಡು ರಾಮನು ರಾಮನಿಂದ ರಾಮನಿಗೆ ರಾಮನನ್ನು ರಾಮನಲ್ಲಿ ಇಂಚ 7 ವಿಭಕ್ತಿನ ಪಂಡ್ಪತ್ತ ಉಂದಕ್ಕೆ 7 ವಿಭಕ್ತಿ ರೂಪ ಇಪ್ಪುನೆ ಕನ್ನಡಡು ಐಟಲ ಕೆಲವು ಇದ ಪಂಚಮಿ ವಿಭಕ್ತಿಗೆ ಅವನ ದೆಸೆಯಿಂದ ಅಂದು ಪಣ್ಪುಜ್ಜ ಮರದಿಂದ ಹಣ್ಣು ಬಿತ್ತು ಒಂದೇ ಪಣ್ಪ ಮರದ ದೆಸೆಯಿಂದ ಹಣ್ಣು ಬಿತ್ತು ಒಂದು ಪಣ್ಪುಜ್ಜ ಕನ್ನಡಡು ಪಂಚಮಿ ವಿಭಕ್ತಿ ದುಂಬಿತ್ತುಂಡು ಇತ ಇಜ್ಜಿ ಆಂಡ ತುಳು ಕಾವ್ಯಡು ಸುಮಾರು 40 ವಿಭಕ್ತಿ ರೂಪಲುಲ್ಲ ಪಂಡ 7 ವಿಭಕ್ತಿನೇ 42 ರೂಪಡು ಪಣ್ಪುನ ಒಂಜಿ ಭಾಷಾ ಸಂಪತ್ತವು ಅವು ಭಾರಿ ವಿಶೇಷವಾದ ನಮ್ಮ ಅಧ್ಯಯನ ಮಲ್ಪೊಡಾಯಿನ ಸಂಗತಿ ಅಂಚನೆ ಅಪೂರ್ವ ಶಬ್ದಲು ಇನಿಕ್ ನಮ್ಮ ಮಾತ ಭಾಷೆಡುಲ ಏತೋ ಶಬ್ದలను ನಮ್ಮ ಕರಿಯೊಂದುಲ್ಲ ನಮ್ಮ ತಾವು ಇಜ್ಜಿ ಜಾರದು ಬೂರೊಂದುಳ್ಳು ಆ ಶಬ್ದಗಳು ಮಾತ ಅಂಚನೆ ಪಳಂತುಳು ಭಾಷದ ಏತೋ ಶಬ್ದ ಇತೆ ನಮಕ್ ಅರ್ಥ ಪುಜ್ಜಿ ಓ ಇಂಚನ ಅರ್ಥ ಅಂದು ತೋಜುಂಡು ಅಂಚಿತ್ತಿನ ಅನೇಕ ಸಂಗತಿಲು ಭಾಷದ ವಿಶೇಷತೆಲು ಅಪೂರ್ವ ಶಬ್ದಲು ಪಳಂತುಳು ಭಾಷೆಡಿತ್ತ ಉದಾಹರಣೆಗೆ ತೆರುವಟೆ ಪಂಡದಾನೆ ತಾದಿಯಿಂದ ಅರ್ಥ ತೆರುವಟೆ ಅಂಚನೆ ವಿಷಾಪೋಲ ವಿಷಾಪೋಲ ಪಂಡ ಬೀಸಪೋಲ ಅಂದ್ ಆ ವಿಷ ಪಣ್ಪಿ ರೂಪ ಬೀಸ ಆತುಂಡು ತುಲೆ ಅಂಚನೆ ತೂ ಪಣ್ಪನೆಕ್ ವೀರಿ ಪಣ್ಪಿ ಶಬ್ದ ಇತ್ತುಂಡು ಅಂಚನೆ ಪ್ರಯೋಗ ಮನ್ನದಾನಿ ಮರುದಿನ ಪಣ್ಪಿ ಅರ್ಥೋಡು ಮನ್ನತಾನಿ ಅಂತ ಪಣ್ಪ ಮನ್ನತ ವರ್ಷ ಅಂದ್ ಪಣ್ಪುಜ್ಜ ಮರು ವರ್ಷ ಪಣ್ಪಿ ರೀತಿದ ಬಳಕೆಗೆ ಅಂಡ ಪಳಂತುಳು ಕಾವ್ಯಡು ಮನ್ನತ ವರ್ಷ ಪಂಡದ ಪ್ರಯೋಗ ಉಂಡು ಅಂಚನೆ ಕರ್ತಾವು ಕನ್ಯಾವು ತೆಂಬಡ ಆಯ ತೆಂಬಡ ಬೈದಿಜ್ಜೆ ಪಂಡ ನನಲಾ ಬೈದಿಜ್ಜೆ ಪಂಡದ ಅರ್ಥ ಇಂಚಿತ್ತಿನ ಏತೋ ಶಬ್ದಲೇನು ನಮ್ಮ ಹೊಸ ತುಳುಟು ನಮ್ಮ ಕಳೆಯೊಂದು ಬಿಡುತ್ತಾ ಪಳಂತುಳುಟು ಅಂಚಿತ್ತಿನ ಶಬ್ದ ಸಂಪತ್ತುಲು ಉಲ್ಲ ಸಂಸ್ಕೃತಿದ ದೃಷ್ಟಿಡ್ಲ ಅಂಚನೆ ಐತೆ ಒಂಜಿ ಭಾಗವತಾರ್ಥದ ಕಾವ್ಯಡು ಒಂಜಿ ಕಡೆಟ್ ಬರ್ಪುಂಡು ವಾಚಾಟಕ ವೃಂದ ಅಂದ್ ಪಂಡ ಪಾತೆರೊಂದೇ ಒಂಜಿ ಕಲಾಸ್ವರೂಪನು ಕಟದೆತ್ತೆರು ಪಣ್ಪುನ ಆ ವಾಚಾಟಕ ವೃಂದೋ ಪಣ್ಪಿ ಶಬ್ದಡು ನಮ್ಮ ಎಣ್ಣೊಲಿ ಎಂಕು ತೋಜುಂಡು ಒಂದು ನಮ್ಮ ಯಕ್ಷಗಾನದ ತಾಳಮದ್ದಲೆ ಆದಿಪ್ಪೋಡು ತಾಳಮದ್ದಲಿಡ ನಮ್ಮ ಪಾತೆರದ ಮಂಟಪನ ಎಂಚ ಕಟ್ಟುವ ಅಂಚನೆ ವಾಚಾಟಕ ವೃಂದ ಆ ಕಾಲೋಡು ಇತ್ತುಂಡು ಅವೇನು ಆ ಪುದರುಡು ಕವಿ ಲೆತ್ತದಿಪ್ಪರೆ ಯಾರು ಪಂಡು ಇಂದು ಭಾಷೆದ ದೃಷ್ಟಿದ ಪೊಲಬು ಛಂದಸ್ಸುದ ಬಗ್ಗೆ ಎಲ್ಲ ಒಂಜಿ ರಡ್ಡು ಪಾತೆರ ಪಣ್ಪೆ ಪದ್ಯದ ಪೊಲಬು ಎಂಚ ಪರತೊಂದಿತ್ತುಂಡು ಛಂದಶಾಸ್ತ್ರ ಪಂಡ ಅಂಚ ಇತೆ ಪೇರುನು ಲೀಟರ್ಡ್ ಲಪ್ಪುವ ನಮ್ಮ ಕುಂಟುನು ಮೀಟರ್ ಲಪ್ಪುವ ಅಂಚನೆ ಪದ್ಯನು ಮಾಪನ ಮಲ್ಪುನ ವಿಧಾನ ಲಪ್ಪುನಂಚಿತ್ತಿನ ವಿಧಾನ ಐಕ್ ಛಂದಸ್ಸು ಪಂಡದ ಪುದರ್ ಸಂಸ್ಕೃತಡು ಅಂಚಿತ್ತಿನ ವೃತ್ತ ಛಂದಸ್ಸು ಪಂಡದ ವೈದಿಕ ಛಂದಸ್ಸು ಒಂದು ಪಣ್ಪೇರು ಶಾರ್ದೂಲ ವಿಕ್ರೀಡಿತ ವೃತ್ತ ಮಾಲಿನಿ ವೃತ್ತ ಇಂಚಿತ್ತಿನ ತುಂಬ ವೃತ್ತಲು ಇಲ್ಲ
ಪಳಂತುಳು ಕಾವ್ಯದ ಕವಿಕುಲುಲ ಈ ಸಂಸ್ಕೃತದ ಅಕ್ಷರ ವೃತ್ತುಲು ತೋಟಕ ವೃತ್ತ ತನನಂ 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 ಈ ರೀತಿ ಸಗಣ ಆ 4 ಸಗಣ ಬತ್ತಂಡ ಅವು ತೋಟಕ ವೃತ್ತ ಅಂಚಿತ್ತಿನ ಧೃತ ವಿಲಂಬಿತ ವನಮಯೂರ ಮಾಲಿನಿ ತರಳ ಇಂಚ ತುಂಬಾ ಸಂಸ್ಕೃತದ ವೃತ್ತೋಲೆನು ಈ ತುಳು ಕಬಿಕುಲು ಪ್ರಯೋಗ ಮಲ್ತದೇರು ಅಂಡ ಐಟು ಒಂಜಿ ಸ್ವಾತಂತ್ರ್ಯನು ಅಕುಲು ವಹಿಸದೇರು ಅವು ಎಂಚ ಪಂಡ ಒಂಜಿ ಗುರುನು ರಡ್ಡು ಲಘು ಮಲ್ಪುನಿ ರಡ್ಡು ಲಘು ಇತ್ತಿನಲ್ಪ ಒಂಜಿ ಗುರು ಮಲ್ಪುನಿ ಇಂಚಿತ್ತಿನ ಒಂಜಿ ಸ್ವಾತಂತ್ರ್ಯ ನಮ್ಮ ಪಳಂತುಳು ಕಬಿಕುಲು ವಹಿಸಾದೇರು ಬೊಕ್ಕೊಂಜಿ ಕನ್ನಡದನೇ ಆಯಿನಂಚಿತ್ತಿನ ಛಂದಸ್ಸು ಪಂಡ ಐಕ ಅಂಶ ಷಟ್ಪದ ಅಂದ್ ಪಂಡ್ಪೇರು ವಿಷ್ಣುಗಣ ಘಟಿತವಾಯಿನ ಒಂಜಿ ಷಟ್ಪದ ಭಾಮಿನಿ ವಾರ್ಧಕ ಒಂದೇನು ಯಕ್ಷಗಾನೋಡು ನಮ್ಮ ಕೇಳುವ ಅವು ಷಟ್ಪದಿ ಅವು ದೇಗ ಷಟ್ಪದಿ ಪಂಡ ಅವು ಮಾತ್ರಾಗಣ ನಿಯಮದ ಷಟ್ಪದಿಲು ಒಂದು ಮಾತ್ರಾಗಣ ನಿಯಮದ ಗಣ ಷಟ್ಪದಿ ಅತ್ತು ಐಕ ಆ ವ್ಯತ್ಯಾಸ ಗೊತ್ತಾವಡು ಪಂಡದು ಐಕ್ ಷಟ್ಪದ ಅಂದು ಪುದರ್ ಭಾಗವತಾರ್ಥೋ ಕಾವ್ಯಡು ಅಂಚಿತ್ತಿನ 14 ಅಂಶ ಷಟ್ಪದಲು ತಿಕ್ಕದ ಕನ್ನಡ ಕಾವ್ಯ ರಾಶಿಡೆ ಆತ ತಿಕ್ಕದಜ್ಜಿ ಮಾತ ಕವಿಲು ರಚನೆ ಮಲ್ತಿನ ಕನ್ನಡ ಕಾವ್ಯ ಸಮುದ್ರಡೆ ಬಿರೆಲಿಡು ಎಣಿಕೆ ಮಲ್ಪುಲಕ್ಕೆತ್ತಿನ ಕೆಲವೇ ಅಂಶ ಷಟ್ಪದಲು ತಿಕ್ಕದ ಅಂಡ ತುಳುತೋ ಶ್ರೀ ಭಾಗವತಾರ್ಥೋ ಕಾವ್ಯಡು 14 ಅಂಚಿತ್ತಿನ ಅಂಶ ಷಟ್ಪದಲು ತಿಕ್ಕದ ಪಂಡದು ಸುರೂಕು ಪಂಡಿನಾರು ನಮ್ಮ ಹಿರಿಯ ವಿದ್ವಾಂಸರಾಯನ ಡಾಕ್ಟರ್ ಪಾದೇಕಲ್ಲು ವಿಷ್ಣು ಭಟ್ರು ಅಂಚನೆ ನಮ್ಮ ಅರುಣಾಬ್ಜನ ಮಹಾಭಾರತ ಕಾವ್ಯಡುಲ ಇಂಚಿತ್ತಿನ ಹೊಸ ರೀತಿದ ಪಾಡುಲೇನು ಪಾಡು ಅಂದು ಪಂಟೆ ಛಂದಸ್ಸು ಅಥವಾ ಅಂಶ ಷಟ್ಪದ ಅಂದು ಪಂಟುಜ್ಯಾಯ ಪಾಡು ಪಂಡದು ಪಳಂತುಳುಟೆ ತನ್ನ ಭಾಷೆಡೆ ಐಕ್ ಪುದರದಿಯೇ ಈ ಅಂಶ ಷಟ್ಪದಗೂ ಒಂಜಿ ಸಂಗೀತದ ಒಂಜಿ ಪೊರ್ಲು ಉಂಡು ಅವು ಎಂಚ ಪಂಡ ಯಾರು ಒಂಜಿ ಅಂಶ ಷಟ್ಪದನು ಪಂಡದು ತೋಜ್ಪವೆ ಅವು ನಮ್ಮ ಮಹಾಭಾರತ ಕಾವ್ಯದ ಅರುಣಾಬ್ಜನ ಒಂಜಿ ರಚನೆ ಕಾವ್ಯದ ನಾಂದಿ ಪದ್ಯ ಸುರುಕೆ ಬರ್ಪುಂಡವು ಮಜಕಂಠ ಪ್ರಿಯ ಈರೆ ಕಜವಂತೇನು ಸದಾಂತೋ ಬಜಿಲ್ ಸರ್ಕರೆ ಖರ್ಜೂರ ಅರ್ಪಿಪೆನೇನು ಗಜ ಚರ್ಮಾಂಬರಧಾರಿ ಭುಜಗಾಭರಣ ನಿತ್ಯೋ ನಿಜಮಾಯಿ ಕವಿತೆ ವರದೇರಾಲೆ ಬಾರಿ ಒಂಜಿ ಸುಲಭಡು ಆ ಅಂಶಗಣದ ಜೀಕು ಜೋಕಾಲಿ ಬಾರಿ ಪೊರ್ಲುಡು ಆ ಪದ್ಯಲೇನು ಪಣರಾಪುಂಡು ಉಂದಿ ಯಾನಿ ಇತ್ತೆ ಪಂಡಿನವು ಅರುಣಾಬ್ಜೆ ಕೊಡವೂರದ ಶಂಕರನಾರಾಯಣ ದೇವರ ಭಕ್ತೆ ಬರೆತಿನ ಸುರೂತ ಒಂಜಿ ಸ್ತುತಿಯವು ಆ ಸ್ತುತಿತ ವಿಶೇಷತೆ ದಾನ ಪಂಡ ಸುರೂಕು ಒಂಜಿ ವಿಷ್ಣು ಸ್ತುತಿ ರಡ್ಡನೇ ಪದ್ಯಡು ಶಿವಸ್ತುತಿ ಬರೆ ದೇಗ ಪಂಡ ಶಂಕರನಾರಾಯಣ ದೇವರು ಹರಿಹರ ಸಮನ್ವಯ ಆಯನ ಒಂಜಿ ಭಕ್ತಿಯು ಅಂಡ ನಮ್ಮ ಹಿರಿಯ ವಿದ್ವಾಂಸರಾಯನ ವೆಂಕಟರಾಜ ಪುಣ್ಚಿತ್ತಾಯರು ಈ ಅಂಶ ಷಟ್ಪದದ ಉತ್ತರಾರ್ಧನು ಪಂಡ 4 ಆಜಿನೆ ಪಾದೊಡು ಅವು ಸರಿ ತೋಜುಜ್ಜಿ ತ್ರುಟಿ ತಾತಂಡು ಪರಿದು ಪೋತುಂಡು ತಾಳೆಗರಿ ಐಕಾರು ಊಹೆದ ಪಟ್ಟಿಯ ಬರೆಯರು ದಾನೆ ಊಹೆ ಪಟ್ಟಿಯ ಬರೆಯರು ಪಂಡ ಗಜ ಚರ್ಮಾಂಬರಧಾರಿ ಭುಜಗಾಭರಣ ನಿತ್ಯೋ ಪಂಡ ಸುರೂತ ಮೂಜಿ ಸಾಲು ವಿಷ್ಣುನ ಪುದರ್ ಬೊಕ್ಕದ ಶಿವನ ಪುದರ್ ಪಂಪಿ ಅರ್ಥೊಡಾರ್ ಬರೆಯರು ಅವು ಅಂಚತ್ತವು ರಡ್ಡನೇ ಪದ್ಯನೇ ಶಿವಸ್ತುತಿ ಆನೆಡ್ದವರ ಸುರುತು ಪದ್ಯ ಅವು ನಾರಾಯಣ ದೇವರ ಸ್ತುತಿ ಆದುಂಡು ಅಂಚಂಡ ಗಜ ಚರ್ಮಾಂಬರಧಾರಿ ಪಣರ ಬಲ್ಲಿ ಭುಜಗಾಭರಣ ಅಂದ ಪಣರ ಬಲ್ಲಿ ಊಹಾ ಪಟ್ಟಿಯ ಸರಿಯಾಪುಜ್ಜಿ ಅವು ಶಿವ ಅಂದಾಪುಂಡು ಅವು ಹರಿಯಿಂದೆ ಆವಡು ಅಂದಾಂಡ ಅವೇನು ಅಂತೆ ಬದಲಾವಣೆಯನ್ನು ಮಲ್ತದೆ ಅವು ಎಂಚ ಪಂಡ ಗಜರಾಜ ಗೊಲಿನಂಚಿ ಭುಜಗಶಯನ ಸ್ವಾಮಿ ಗಜರಾಜಗ ಒಲಿಯಾಯಿ ಅಂಚನೆ ಶೇಷಶಾಯಿ ಅದು ಇಲ್ಲ ಭುಜಗಶಯನ ಸ್ವಾಮಿ ನಿಜಮಾಯಿ ಕವಿತೆಗೆ ವರದೇರಾಲೆ ಮಜಕಂಠ ಪ್ರಿಯ ಈರ್ ಮಜಕಂಠ ಪಂಡ ಶಿವನ ಪ್ರಿಯ ವಿಷ್ಣು ಶಿವಕ ಮಜಕಂಠ ಅಂತ ದೇಗ ಪುದರ ಪಂಡ ವಿಷಪರಿನ ಶಿವದೇವರಿಗೆ ಕಂಟೆಲು ಕಪ್ಪಾತಂಡು ಅವು ಮಜೆ ಕಂಟೆಲು ಪಂಪಿ ಅರ್ಥ ಇಂಚ ಈ ಅಂಶ ಷಟ್ಪದದ ಪೊರ್ಲು ಮುಂದತ್ತ ನಡುಟು ಈ ಕಾವ್ಯಲು ನಮಕ್ ತೋಜ್ಪಾವು ನಂಚಿತಿನ ತುಂಬಾ ಸ್ವಾರಸ್ಯ ಸಂಗತಿ ಮುಖ್ಯವಾದ ಕಾವ್ಯ ನಮಕ್ ದಾಯಕ ಬೋಡು ಪಂಡ ಐತ ಸ್ವಾರಸ್ಯ ರಸಸ್ಥಿತಿ ಅವೇನು ನಮ ಅನುಭವಿಪೋಡು
ಮಹಾಭಾರತಡು ಇಂಚಿತ್ತಿನ ಅನೇಕ ಸ್ವಾರಸ್ಯಲು ಇಲ್ಲ. ದ್ರೌಪದಿ ದೇವಿನ ಸ್ವಯಂವರ ಇನಿತ ಆಧುನಿಕ ಕಾಲಡು ಮದ್ಮೆ ಮಲ್ಪುನ ರೀತಿ ಹಿಡಿದಲ್ಲ ವಿಶೇಷವಾದ ಉಂಡು. ಶೈತ್ಯ ಜಲ ವಿತರಣೆ ಈ ನಮ್ಮ ತುಳುನಾಡದ ಸೆಕೆನ ತಡೆತೊಣ್ಣರಾವಂದೆ ಎಂಚ ಚಪ್ಪೆ ತಂಡಿ ನೀರು ಬೋಡು ಒಂದು ಮನಸ್ಸು ಭಯಕೊಂಡ ಅಂಚ ದ್ರೌಪದಿನ ಸ್ವಯಂವರು ಗೊಂಬೆಲು ಪೂರ ಶೈತ್ಯ ಜಲನ ವಿತರಣೆ ಮಲ್ತಗೆ ಕೀಲು ಕೊಡೆನು ಒತ್ತದು ಅವೇನು ಅರಲ್ಪೋಯಗೆ ಇಂಚಿತ್ತಿನ ಸಂಗತಿಲು ಕುಮಾರವ್ಯಾಸ ಭಾರತೊಡ್ಲ ಇಂಚಿತ್ತಿನ ಕೆಲವು ಪ್ರೇರಣೆಲು ಕವಿಕ್ ತಿಕ್ಕದಿಪ್ಪ. ಕೆಲವು ಕಥಾ ದೃಷ್ಟಿಡ್ಲ ಅಂಚನೆ ವಿಶೇಷವಾಯಿನ ಕಥೆಗಳು ಇಲ್ಲ. ಬೇತೆ ವಾ ಕಾವ್ಯಡುಲ ಅಥವಾ ಭಾರತ ದೇಶದ ಬೇತೆ ಮಹಾಭಾರತದ ಶಾಖೆಡ್ಲ ಇಂಚಿತ್ತಿನ ಕಥೆ ಇಜ್ಜಿ. ಉದಾಹರಣೆಗೆ ಅರುಣಾಬ್ಜನ ಮಹಾಭಾರತ ಕಾವ್ಯಡು ತಿಕ್ಕುನ ಚಿತ್ತಿನ ಒಂಜಿ ಅಂಬಿಗನ ಕಥೆ ಒಂದು ದಾನ ಕಥೆ ಪಂಡ ಯಾನ ಸಂಕ್ಷೇಪವಾದ ಪಂಪೆ ಸಮಯ ಇದ್ಯಂಕ್. ಈ ಪಾಂಡವೇರು ಅರಗಿನ ಅರಮನೆ ಹಿಡ್ದು ಮೇಣದ ಆ ಅರಮನೆ ಹಿಡ್ದು ತಪ್ಪ ಒಂದು ಒಲ್ಪನ ಪೋದು ಕಡೆ ಕಾನಗ ಒಂಜಿ ತುದೆ ದಾಂಟೋಡಾಂಡ್ ಆ ಸುದೆ ದಾಂಟನಾಗ ಒರಿ ದೋಣಿದಾಯೆ ಅಕ್ಲಿನ ಲೆತೊಂದು ಪೋಪೆ ಆ ಲೆತೊಂದು ಪೋಯಿನ ದೋಣಿ ನಡಪಾವುನ ಏನು ಭೀಮೆ ಕೇಣುವೆ ನಿನ್ನ ಮುಖ ಲಕ್ಷಣ ಪಂಪೆ ಅಂಚ ಇಂಚ ಪಂಟದ ನಿನ್ನ ನಾಲಾಯಿ ತೋಜಿಪ ನನಲ ವಿಶೇಷವಾನ ನಿನ್ನ ಲಕ್ಷಣನ ಪಂಪೆ ಅಂದ ಪಂಡ್ಕೆನೆ ಆಯೆ ನಾಲಾಯಿನ ಪಿದಾಯಿ ತೋಜ್ಪವೆ. ಅತನಗ ಭೀಮೆ ಆ ದೋಣಿ ಒಚ್ಚುನ ಆಯನ ಗಲ್ಲನು ಮಂಡೆನು ಪತ್ತದು ರಡ್ಡೆನ್ಲ ಒತ್ತುದು ಆಯನ ನಾಲಾಯನು ತುಂಡು ಮಲ್ಪುವೆ. ದಾಯಗ ಪಂಡ ಪಾಂಡವರು ಇಂಚ ತಪ್ಪ ಒಂದು ಪೋತೆರು ಪಂಪಿ ಸಂಗತಿನು ಇಂಬೆ ಬೇತೆ ಏರುಗಳ ಪಣರ ಒಂದು ಅವು ಕೌರವರೆಗೆ ಗೊತ್ತಾವರೆ ಬಲ್ಲಿ ಪಂಡದು ಆಯನ ಆಲೋಚನೆ. ಒಂದೊಂಜಿ ಭಾರಿ ಒಂಜಿ ಕುತೂಹಲದ ಉಪಕಥೆ ಮಹಾಭಾರತದ ವಾ ಗ್ರಂಥ ಶಾಖೆಡ್ಲ ವಾ ಪ್ರಾದೇಶಿಕ ರೀತಿಡ್ಲ ಇಂಚಿತ್ತಿನ ಕಥೆ ತಿಕ್ಕುಜ್ಜಿ. ಇಂಚನೆ ಕೆಲವು ತುಳು ಸಂಸ್ಕೃತಿದ ಉದಾಹರಣೆಲು ಮಾಡಾಂಬಿ ಪಂಪುನ ಒಂಜಿ ಭೂತಾರಾಧನೆದ ವಿಷಯ ಬರ್ಪುಂಡು. ದ್ರುಪದ ರಾಜೆ ಮಗಲೆಗೆ ಮದ್ಮೆ ಮಲ್ಪು ನಡೆದ ದುಂಬು ಮಾಡಾಂಬಿ ಪಂಪುನ ಭೂತಗು ಆಯೆ ದರ್ಶನ ಮಲ್ಪವೆಗೆ ಭೂತಾವೇಶ ಮುಖಂಟ್ ವಾಕ್ ಪ್ರಶ್ನೆ ನಿಕೇಂಡೆ ಪಂಪಿನ ರೀತಿ ಎಂಚ ಏನು ನನ್ನ ಮಗಲಿನ ಮದ್ಮೆನ ಪೊರಲುಡು ಮಲ್ಪೋಲಿಯ ಪಂಡದ ಕೇಂಡೆಗೆ ಒಂದು ಮಾತ ನಮ್ಮ ತುಳುನಾಡದ ಸಂಸ್ಕೃತಿ ಈ ಕಾವ್ಯಲಡ ಎಂಚ ತೋಜುಂಡು ಪಂಪನಕ್ ಉದಾಹರಣೆ ಆದ ನಮ್ಮ ತಿಕ್ಕೊಂಡು. ಅಂಚನೆ ಗದ್ಯ ಕಾವ್ಯ ಪಂಡ ಯಾನು ದೇವಿ ಮಹಾತ್ಮೆ ಅವು ಗದ್ಯಡು ಉಂಡು. ಅವು ನಮ್ಮ ಇನೇ ಈ ದುರ್ಗಾ ದೇವರೆಗ್ ಒಂಜಿ ದೀಪ ನಮಸ್ಕಾರ ಪಂಡದು ಒಂಜಿ ಪೂಜೆ ಮಲ್ಪುವ ನಮ್ಮ ತುಳುನಾಡು ವಿಶೇಷವಾದ ಒಂದು ನಡಪುಂಡು. ಅವು ಸಪ್ತಶತಿ ಪಾರಾಯಣ ಪಂಪಿ ಗ್ರಂಥನು ಓದೊಂದು ದುರ್ಗಾದೇವಿಗೆ ನಮಸ್ಕಾರ ಮಲ್ಪುನಿ ಮಧ್ಯ ಮಧ್ಯೋಡ ಇಟ್ಟು ಬರ್ಪುಂಡು. ನಮಸ್ತಸ್ಯೈ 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 ನಮೋ ನಮಃ ನಮಸ್ಕಾರ ಮಲ್ಪುಡು ಮೂಜಿ ಬಾರಿ ಸರ್ತಿ ನಮಸ್ಕಾರ ಮಲ್ಪುನಂಚಿತ್ತಿನ ಒಂಜಿ ಆ ಗದ್ಯ ಸಪ್ತಶತಿ ಪಾರಾಯಣೋಡು ಎಂಚ ಉಂಡ ಅಂಚನೆ ತುಳುತ ತರ್ಜುಮೆಂಡಲ ನಮಸ್ಕಾರ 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 ಅಂದುಂಡು. ಎಂಕ್ ತೋಜುಂಡು ಆ ಕಾಲುಡು ತುಳುಟುಲ ದೀಪ ನಮಸ್ಕಾರ ಅಥವಾ ದುರ್ಗಾ ನಮಸ್ಕಾರ ಮಲ್ತೊಂದಿತ್ತರ ದಾನ್ನ ಅಂದು ತೋಜುಂಡು. ಸಾಧ್ಯತೆ ಒಂಜಿ ಭಾಷೆದ ಪ್ರೀತಿ ಇತ್ತಿನ ಜನ ಅಂಚ ಮಲ್ತದಿಪ್ಪೋಡು ಇಜ್ಜಿಂದಾಂಡ ಸಪ್ತಶತಿ ಪಾರಾಯಣನ ತುಳುಟ ದಾಯಗ ಬರೆಯೋಡು ಮೂಜಿ ಸರ್ತಿ ನಮಸ್ಕಾರ ಅಂದು ದಾಯಗ ಬರೆಯೋಡು ಅಂಚಿತ್ತಿನ ಒಂಜಿ ತುಳು ಪೂಜಾ ಕ್ರಮಲ ನಮ್ಮ ಊರುಡು ಇತ್ತುಂಡ ದಾನ್ನ ದಾಯಕ ಪಂಡ ತುಳು ಸಂಸ್ಕೃತಿದ ಮಾತ ಕೆಲವು ಉದಾಹರಣೆಲು ಕಾವ್ಯಡು ತಿಕ್ಕುವ ಕೈದಾರೆ ಮಲ್ಪುನಂಚಿತ್ತಿನ ಒಂಜಿ ಕತೆ ನಮ್ಮ ಸಂಸ್ಕೃತಿದ ಒಂಜಿ ಸಂದರ್ಭ ಪಜೆ ಮದಿಮೆ ಎಂದುಂಡು ನಮ್ಮ ಊರುಡು ಮಲ್ಪುನ ಮದ್ಮೇಡು ಒಟ್ಟುಡು ಖಂಡನೆ ಬುಡದಿನ ಒಂಜಿ ಪಜೆಟ್ ಕುಲ್ಪಾವುನ ಇಂಚಿತ್ತಿನ ಪಜೆ ಮದಿಮೆ ಅಥವಾ ಜೋಕ್ಲೆನ ಬೇತೆ ಬೇತೆ ರೀತಿದ ಆಟೋಲು ವಾದ್ಯ ವಿಶೇಷಲು ಇಂಚ ಪೂರ ನಮಕ್ ಅಲ್ಪ ತಿಕ್ಕುಂಡು. ಇಂಚ ತುಳು ಕಾವ್ಯ ಈ ಪಳಂತುಳು ಕಾವ್ಯ ಭಾಷೆದ ದೃಷ್ಟಿಡ್ ವ್ಯಾಕರಣ ಛಂದಸ್ಸು ಈ ದೃಷ್ಟಿಡ್ ಕವಿಕುಲೆ ಕಾಲದೇಶ ಬೊಕ್ಕ ಅಕ್ಲೆನ ಹಿನ್ನೆಲೆ ಅಕ್ಲು ಬರೆತಿನ ಕಾವ್ಯ ಸ್ವಾರಸ್ಯಲು ಒಂದು ಮಾತ ರೀತಿಡ್ ಅಧ್ಯಯನ ದಾಲ ಹೆಚ್ಚು ಪಣ್ಪುನಾತ್ ನಡತದಜ್ಜಿ. ನಮ್ಮ ಹೊಸ ಜವಣೆರು ಉಂದೆತ್ತ ಬಗ್ಗೆ ಹೆಚ್ಚು ಹೆಚ್ಚು ಅಧ್ಯಯನ ಮಲ್ಪಡು ಒಂದು ಯಾನು ಬಯಕುವೆ. ಆ ಕಾಲದ ಕವಿಕುಲಕ್ ಇತ್ತಿನಚ್ಚಿನ ಒಂಜಿ ಭಾಷೆದ ಅಭಿಮಾನ ಭಾರಿ ಮುಖ್ಯವಾದ ನಮ್ಮ ಅವೇನು ತೂವಡು ಶ್ರೀ ಭಾಗವತಾರ್ಥಡು ಕವಿ ಪಣ್ಪೆ ವಿಷ್ಣು ತುಂಗೆ
வேதுங்குளை சாரொப்பினுப்பி ஜனோ துளு ಭಾಷೆ என்று கேதீபனை பொடு சூಕ್ಷಿಪುಟ ತೂವಹಿನಿ ಎನುಪ್ಪಿ ವಾದಂಕುಳೆಯುಂಟ ವಿಕಲ್ಪಮತಿಯೇ ನಂದೊಮೆ. ಒಂತೆ ಅರ್ಥಾಪುಜಿ ಉಂದು ಚಿವಳ್ಳಿ ಬ್ರಾಹ್ಮಣರಿಗೆ ಒಂದೇನು ಅರ್ಥ ಮಲ್ತೊಂಡರೆ ಒಂತೆ ಕಷ್ಟ ಉಂಡು. ದೇಗಬಂಡ 700 ವರ್ಷ ದುಂಬುದ ಭಾಷೆವು ಎತೋ ಶಬ್ದಲು ಇನಿಕ್ ನಮ ತಿಕ್ಕುಜ್ಜಿ ಅಂಡ ಐತ ಭಾವತುಲೆ ಆ ಕವಿ ಪಣ್ಪೆ ವೇದಂಕುಲೆ ಸಾರ ಪನ್ಪಿ ಈ ತುಳು ಭಾಷೆ ಒಂದು ತುಳು ಭಾಷೆ ವೇದಂಕುಲೆ ಸಾರನ ಪಣರ ಅಪುಜ್ಜಿ ಪಂಡದ ಜನ ಖೇದೀಪನನೆ ಎಪ್ಪಡು ಬೇಜಾರು ಮಲ್ಪರ ಬಲ್ಲಿ ಕೆಂಡ ಸಂಸ್ಕೃತಡು ಪಂಡ ಮಾತ್ರ ಶ್ರೇಷ್ಠ ಪಣ್ಪಿ ಜನಕುಲೆನ ಭಾವನೆದ ನಡುಟು ಈ ಕವಿ ಪಾತೆರೊಂದುಲ್ಲೆ. ಸಂಸ್ಕೃತದ ಭಾಗವತನು ಕನ್ನಡದ ಭಾಗವತನು ತುಳುಕು ತರ್ಜುಮೆ ಮಲ್ತಿನ ಕವಿ ಪಾತೆರೊಂದುಲ್ಲೆ ಮುಲ್ಪ ಒಂದು ತುಳುಟುಂಡು ಪಂಡದ ನಿಕ್ಲು ಎರ್ಲ ಬೇಜಾರು ಮಲ್ಪಡೆ ವೇದಂಕುಲೆ ಸಾರನೆ ಉಂದೆಟ್ಟು ಉಂಡು ತುಳು ಭಾಷೆ ಎಂದು ತೇಗೆ ಬೇಜಾರು ಮಲ್ಪುವರು ತುಳು ಭಾಷೆ ಎಂದು ಖೇದೀಪನನೆ ಎಪ್ಪಡು ಅಂಚಂಡ ಆ ಕಾಲೊಡೆ ಈ ಕವಿಕ್ ತನ್ನ ತುಳು ಭಾಷದ ಮಿತ್ತು ಇತ್ತಿನಂಚಿತ್ತಿನ ಅಭಿಮಾನ ಪೆರ್ಮೆ ಏತು ಮಲ್ಲೆ ನಮಕೇ ಇತೆ ಇಜ್ಜಿ ಅವು ಬಾರಿ ಮಲ್ಲ ವಿಷಯ. ಕರ್ಣಪರ್ವದ ಹರಿಹರೆ ಪಣ್ಪೆ ಭಾವೋ ವಿಸ್ತರಿ ಪುಪ್ಪೆ ತುಳು ಭಾಷೆಟ್ ಆವಾವು ಎಂದೇನೋ ಕಾವ್ಯೋ ಶ್ರಾವೀತುತ್ತಮೆ ರಾವಾವು ಏನು ರತ್ನಾಕರ ವರ್ಣಿ ಅಯ್ಯಯ್ಯ ಎಂಚ ಪೊರ್ಲಾಂಡ್ ಅಂತ ಪಂಡಿ ಲೆಕ್ಕ ಮುಲ್ಪ ತುಳುಟು ಆವಾವು ಎಂದೆನ ಕಾವ್ಯ ಶ್ರಾವೀತುತ್ತಮೇರು ಅಂದು ಪಣ್ಪೆ ಇಂಚ ತುಳು ಭಾಷದ ಮಿತ್ತದ ಅಭಿಮಾನನು ಈ ಕವಿಕುಲು ಪಣ್ತೇರು. ಭಾರಿ ಮುಖ್ಯವಾದ ಪಣೋಡು ಪಂಡ ಮಹಾಭಾರತದ ಕಾವ್ಯಡು ಅರುಣಾಬ್ಜ ಪಣ್ಪೆ ಭಾರತೊಂಟರೆ ಅಕ್ಷರೋ ದ್ವಂದ್ವ ಕರ್ಣ ಪುಟಂಕು ಕೇಳುವಿನ್ ಮೋಕ್ಷೋ ಪ್ರಾಪಿ ಪೆರಕ್ಷಣಂ. ಒಂದು ಕನ್ನಡ ಭಾರತಡು ಕುಮಾರವ್ಯಾಸ ಭಾರತಡು ಒಂಜಿ ಸಾಲು ಬರ್ಪುಂಡು ಭಾರತದೊಳಂದಕ್ಷರವ ಕೇಳ್ದರಿಗೆ ವೇದ ಪಾರಾಯಣದ ಫಲ. ತುಂಬಾ ಒಂಜಿ ಅವು ಈ ಫಲಪ್ರಾಪ್ತಿನ ಪಣ್ಪುನ ಚಿತ್ತಿನ ಭಾಮಿನಿ ಷಟ್ಪದಿ ಈ ಗದುಗದ ಭಾರತನ ಕೇಂಡರಡ ನಿಕ್ಲೆಗ್ ವೇದನ ಓದಿನ ಚಿತ್ತಿನ ಪುಣ್ಯ ಫಲ ಬರ್ಪುಂಡು ಕಾಶಿಗೆ ಯಾತ್ರೆ ಪೋನ ಪುಣ್ಯ ಫಲ ಬರ್ಪುಂಡು ಇಂಚ ಮಾತ ಪಣ್ಪೆ ಒಂದಕ್ಷರವ ಕೇಳ್ದರಿಗೆ ಭಾರತದ ಒಂದಕ್ಷರವ ಕೇಳ್ದರಿಗೆ ಅವೇನು ಕೇಂಡಿನ ತುಳು ಕವಿ ದಾನೆ ಪಣ್ಪೆ ಗೊತ್ತುಂಡ ಭಾರತೊಂಟ ಅರೆ ಅಕ್ಷರೋ ದ್ವಂದ್ವ ಕರ್ಣ ಪುಟಂಕು ಕೇಳುವಿನ್ ಇಕಲೆನ ಕೆಬಿಟ್ ಈ ಭಾರತ ಕಥೆತ ಅರ್ಧ ಅಕ್ಷರ ಕೆಂಡಲ ಯಾವು ಮೋಕ್ಷ ತಿಕ್ಕೊಂಡು ಒಂದು ಕನ್ನಡದ ಭಾರತದ ಕವಿನ ರಚನೆಗೆ ಒಂಜಿ ಉತ್ತರ ಆದ ತುಳು ಕವಿ ಬರತಿನ ಸಾಲಂದಿ ಅಂಕ ತೋಜುಂಡು ಪಂಡ ತುಳು ಕವಿಕಲಿಗೆ ಇಂಚಿತ್ತಿನ ಒಂಜಿ ಭಾಷದ ಪೆರ್ಮೆ ತುಂಬಾ ಇತ್ತುಂಡು. ಈ ಪೆರ್ಮೆನ ನಮ ಒರಿಪಾವಡು ಈ ಪಳಂತುಳು ಕಾವ್ಯದ ಪೊರ್ಲು ಈ ಗಂಟನು ನಮ ಊರುದ್ದ ಪ್ರಚಾರ ಮಲ್ಪಡು ಅವೇನು ಮಲ್ಪಂದೆ ಪಳಂತುಳು ಪಂಡ ದಾನೆ ತುಳುಕಲ ಐಕಲ ದಾನೆ ವ್ಯತ್ಯಾಸ ಇಂಚ ಕೇಣುನ ಸ್ಥಿತಿಟು ನಮ ಇಪ್ಪರೆ ಬಲ್ಲಿ. ಕಾವ್ಯವಾಚನ ಪಣ್ಪುನ ಕನ್ನಡದ ನೆಲಟು ತುಳುತ ನೆಲಟು ಬಾರಿ ಮಲ್ಲ ಒಂಜಿ ಕಲಾರೂಪ. ಕುಮಾರವ್ಯಾಸ ಭಾರತನ ಓದಿಲಕ್ಕ ಪಂಪರನ್ನ ಕಾವ್ಯನ ಓದಿಲಕ್ಕ ಲಕ್ಷ್ಮೀಶ ರತ್ನಾಕರ ವರ್ಣಿನ ಕಾವ್ಯನ ಓದಿಲಕ್ಕ ನಮ್ಮ ಪಳಂತುಳು ಕಾವ್ಯನಲ ಓದುದು ಐತ ಭಾಷದ ಪೊರ್ಲು ಕಾವ್ಯದ ತಿರ್ಲು ಒಂದು ರಡ್ಡೆನ್ಲ ನಮ್ಮ ಜನಕ್ಕೆ ತೆರಿಪಾವುನಂಚಿತ್ತಿನ ಒಂಜಿ ಮಲ್ಲ ಬೇಲೆನ ನಮ್ಮ ಮಾತೆರ್ಲ ಸೇರುದು ಮಲ್ಪೊಡು. ಈ ತಾದಿಡು ಧರ್ಮಸ್ಥಳ ಮಂಜುನಾಥ ತುಳು ಪೀಠ ಮಂಗಳೂರು ವಿಶ್ವವಿದ್ಯಾಲಯದ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ತುಳು ಪೀಠ ಒಂದು ಮಾತ ಸೇರುದು ನಿಕ್ಲಂಚಿತ್ತಿನ ಮಾತ ತುಳುತೋ ಮೋಕೆ ಎತ್ತಿನ ನರಮಾನಿಲು ಈ ವಿಷಯಡು ನನಲಾತ ಬೇನೆನು ದೆತೊಂದು ಬೇಲೆನು ಬೆನ್ನೋಡು ಈ ಒಂಜಿ ಅವಕಾಶ ಕೊರಿನ ನಿಖಲೆಗೆ ಮಾತ ಎನ್ನ ಸೊಲ್ಮೆ ಸಂದಾವೆ. ನಮಸ್ಕಾರ. ಬಾರಿ ಪೊರ್ಲುಡು ಪಳಂತುಳು ಕಾವ್ಯದ ಬಗ್ಗೆ ಮನಮುಟ್ಟುನಂಚಿನ ಪ್ರತಿಯೊಂದು ವಿಚಾರುಲಿನ ಬುಡ್ಪಾದು ತೆರಿಪಾದು ಗೇನದ ವೃದ್ಧಿಗ್ ತಾದಿ ಮಲ್ತು ಕೊರಿಯರು ಬೇತೆ ಬೇತೆ ವಿಷಯಲು ವಿಚಾರಲು ನಮಕ್ ಬೋರ್ಡು ಪಂಡ ದಂಡ ಸರ್ನ ತುಳು ಕೃತಿಕುಲು ಪುಸ್ತಕಲು ನಮಕ್ ತಿಕ್ಕೊಂಡು ತುಳು ಎಮ್ಮೆ ವಿದ್ಯಾರ್ಥಿಗಳಿಗೆ ಮಸ್ತ್ ಅನುಕೂಲಲ ಆ ಒಂದುಂಡುಲ
ಮಲ್ಲ ಉಡಲ್ದ ಸರಳ ಸಜ್ಜನಿಕೆದ ನಮ್ಮ ಮೋಕ್ಯದ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ್ ಭಾರದ್ವಾಜ್ ಮೇರೆಗ್ ಕುಡೋರ ಬುಡು ಉಡಲಿಡ್ದ ಸೊಲ್ಮಿನ್ ಯಾನ್ ಸಂದಾಯ್ತ ಮಲ್ತಂದುಲ್ಲೆ. ನಮಸ್ಕಾರ. ಇನಿ ನಮ್ಮೊಟ್ಟಿಗೆ ಮಾನಾದಿಗೆದ ಬಿನ್ನೆರಾದ್ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಉಜಿರೆ ಕಾಲೇಜಿದ ಪ್ರಧಾನ ಗ್ರಂಥಪಾಲಕರಾದ ಪುನಃ ಡಾಕ್ಟರ್ ರಜತಾ ಪಿ ಶೆಟ್ಟಿ ಉಲ್ಲೇರ್ ಪುಂಡಂಜಿ ಕಲ್ತಂದ ಶಾಲೆ ಉಂಜಿ ಮಲ್ತಿಲಕ ಪನ್ಪಿ ಪಿರಾಕದಕ್ಲಿನ ಪಾತಿರಗು ಮಲ್ಲ ಉದಾಹರಣೆ ಆಯ್ನಾರ್ ನಮ್ಮ ಡಾಕ್ಟರ್ ರಜತಾ ಪಿ ಶೆಟ್ಟಿ ಮಂಗಳೂರು ವಿಶ್ವವಿದ್ಯಾನಿಲಯದ್ದು ಈ ರಿಸೋರ್ಸ್ ಡಾಕ್ಟರ್ ಎಂ.ಕೆ. ಬಂಡಿ ಮೆರಿನಾ ಮಾರ್ಗದರ್ಶನಡು PhD ಪದವಿ ಪಡೆದಿನಾರ್. ಸುಮಾರು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ತುಂಡ ಮೇರು ಬರೆತಿನ ಕೆಲವು ಆರ್ಟಿಕಲ್ಸ್ ನಮಕ್ ತುಯರದಿಕ್ಕೊಂಡು ಕಾನ್ಫರೆನ್ಸ್ ಜಾಗೃತಿ ಕಾರ್ಯಕ್ರಮ ಪಾಲ್ಪಡೆದು ಮಲ್ಲ ಮಟ್ಟದ ಕೊಡುಗೆ ಕೊಡ್ತಿನಾರ್ ನಮ್ಮ ಡಾಕ್ಟರ್ ರಜತಾ ಮೇಡಮ್. ಉಪನ್ಯಾಸಕಿರಾದ ನೃತ್ಯ ಕ್ಷೇತ್ರದ ಆವಡ್, ಸಂಗೀತ ಕ್ಷೇತ್ರದ ಆವಡ್, ಶಿಕ್ಷಣ ಕ್ಷೇತ್ರದ ಆವಡ್ ಇಂಚ ಮಾತಾ ಕ್ಷೇತ್ರಡ್ಲ ಪಳಗದು ಏಡು ಮುಟ್ಟಂದಿ ತಪ್ಪು ಇಜ್ಜಿ ಮೇಡಮ್ ಪೋವಂದಿನ ಕ್ಷೇತ್ರ ಇಜ್ಜಿ ಪಂಪಿ ಪಾತ್ರ ಭೂಸಂದು ನಂಚಿನ ವ್ಯಕ್ತಿತ್ವದಾರೆ ನಮ್ಮ ಇನಿತ ಮಾನಾದಿಗೆದ ಬಿನ್ನೆದಿ ಡಾಕ್ಟರ್ ರಜತಾ ಶೆಟ್ಟಿ ಮೇರು ರಡ್ಡು ಪಾತ್ರಡು ಪಂಡ್ ಯಾನ್ ಭಿನ್ನಾಯ್ತಂದುಲ್ಲೆ. ನಮಸ್ತೆ. ಬಾರಿ ಶೋಕದ ಪರಿಚಯ ಮಂತ ಕೊರಿಯರು. ಈ ಕೂಡುಕಟ್ಟು ಸೇರ್ದು ನಂಚಿತ್ನ ಮಾತ ಬೆನ್ನೆರೆಗ್ಲ ಹೃದಯ ತಿಂಜಿನ ಸೊಲ್ಮೆಲು ಎಂಕ್ಲೆಗ್ ಮಾತೆರೆಗ್ಲ ಗೊತ್ತಿತ್ತು ಲೆಕ್ಕನೆ ಈ ತುಳು ಭಾಷೆ ಒಂಜಿ ದ್ರಾವಿಡ ಭಾಷೆ. ಈ ಭಾಷೆಡ್ ರಡ್ಡು ವಿಧ, ಬ್ರಾಹ್ಮಣರ್ನ ತುಳು ಒಂಜಿ, ಬ್ರಾಹ್ಮಣರೇತರ ತುಳು ಒಂಜಿ ರಡ್ಡು ವಿಧ. ಐಟ್ ಏತೊಂಜಿ ವಿಧ, ಐಟ್ ಕೂಡ ಮಸ್ತ್ ವಿಧಕ್ಕುಲುಂಡು. ತುಳು ಪಂಡ ಈ ದ್ರಾವಿಡ ಭಾಷೆಡ್ ಏತೇತ್ ಟೈಪ್ ಮಸ್ತ್ ಮಸ್ತ್ ಒರಿ ಒಂಜೊಂಜಿ ತರ ಪಾತೆರ್ವೇರು. ಅವು ಇತ್ತೆ ಮೇರ ಸರ್ ವಸಂತ್ ಭಾರದ್ವಾಜ್ ಯಾರ್ ಪಲ್ಲೆಕ್ ಅವು ಎಂಚ ಚೇಂಜ್ ಅವನ್ ಪಂಡೆ ದುಂಬು ಎಂಚ ಎತ್ತಂಡ ಅವು ಅಂಚನೆ ಬೊಕ್ಕ ಚೇಂಜ್ ಆವು ಒಂದುಂಡು. ಅಂಚನೆ ಎಂಕುಲಿತ್ತೆ ಇಲ್ಲದ ಹುಲಯೇ ಒಂಜಿ ಅಪ್ಪೆ ಪಾತೆರಿನ ನೆಕ್ಸ್ಟ್ ಮಗಲ್ ಪೋದು ಆಲು ಕಂಡೆನ ಇಲ್ಲಲು ಸೇರ್ದು ಪಾತೆರ್ನ ಭಾಷೆ ಕೂಡ ಚೇಂಜ್ ಆವು ಒಂದುಂಡು. ಅಂಚ ಐಟ್ ಭಾಷೆಲು ಬೇತೆ ಆಂಡಲ ಯಾನ್ ತೆರಿಲೆಕ್ಕ ಈ ತುಳು ಭಾಷೆ ಒಂಜಿ ಎಂಕ್ಲೆಗ್ ಬಾರಿ ಹೃದಯಗ ಆತ್ಮೀಯವಾಯಿನ ಭಾಷೆ. ವಿಶ್ವೇಶ್ವರ ಭಟ್ರ ಒಂಜಿ ಆರ್ಟಿಕಲ್ ಒಂಜಿ ಬರೆದಿತ್ತೇರು. ಐಟ್ ಆರು ಪಂಡದಿತ್ತೇರು ಎಂಚ ಪಂಡ ತುಳು ತಕ್ಕಲು ಓಲೇ ಇಪ್ಪಡು ಒವೇ ದೇಶಗು ಪಾಡು ವಾ ಮಲ್ಲ ಒಂಜಿ ಗುಂಪುಡು ಸೇರ್ದಿಪ್ಪಡು ಏತೇ ಜನ ಇಪ್ಪಡು ಅಕುಲು ಎಂಚ ಪಂಡ ತುಳು ತಕ್ಕನ ಹುಯಿ ಕೂಡ್ಲೆ ತುಳುಕು ತಿರುಗುವೇರು. ವಾ ಮಲ್ಲ ಎಂಚ ಗ್ರೂಪುಡು ಪಾತ್ರೊಂದಿತ್ತಂಡಲ್ಲ ತುಳುತಾಯನ ಮೋನೆ ಹುಯಿ ಕೂಡ್ಲೆ ತುಳು ಸ್ಟಾರ್ಟ್ ಆಪುಂಡು. ಅಂಚಿತ್ನ ಒಂಜಿ ಆತ್ಮೀಯ ಒಂಜಿ ಈ ತುಳು ಭಾಷೆಗುಂಡೊಂದು ಆರ್ಲ ನೀ ಬರೆದಿತ್ತನ ಓದನ್ನ ನೆನಪೆಂಕ. ಸೊ ಒಂದು ಎಂಚಿನ ಪಂಡ ಈ ತುಳು ಪಾತ್ರಡು ಇಪ್ಪುನ ಒಂಜಿ ಒಗಟುಲಾವಡು ಅಥವಾ ಆ ಪೊರ್ಲು ಆವಡು ಗಮ್ಮತ್ತದ ವಿಷಯ ಆವಡ್ ಅವು ಬೇತೆ ಭಾಷೆಡ್ ಪೊರ್ಲತ್ ಅವು ಏಪಲ ತುಳುಟ್ ಕೆಂಡನೆ ಒಂಜಿ ಖುಷಿ. ಅವು ಎಂಕ್ಲೆಗ್ ಒಂಜಿ ಎಕ್ಸಾಂಪಲ್ ಆದ್ ಇತ್ತೆ ವಾಟ್ಸಪ್ ಹೂವಲ್ ಎಂಕುಲು ಒವೇ ಒಂಜಿ ಇನ್ಸಿಡೆಂಟ್ ಎಂಕಲ ಸಮಾಜಡ್ ನಡಪಡ್ ಅವು ಕೂಡ್ಲೆ ತುಳುತ ಒಂಜಿ ಗಮ್ಮತ್ತದ ವಿಷಯ ಅದು ಬರ್ಪುಂಡು. ಅವು ಅಪಗ ಏಪಲ ಎಂಕುಲು ಇಲ್ಲಲು ಪಾತೆರುಂಡು ಒಂದು ತುಳು ಭಾಷೆಡ್ ಆಂಡ ಮಾತ್ರನೇ ಈ ವಿಷಯ ಒಂಜಿ ಕೇಂದ್ರ ಗಮ್ಮತ್ ಅಥವಾ ಒಂದೇಕ ತುಳು ಭಾಷೆನೇ ಸಾಟಿ ಇಂದ್ ಅಂಚಿತ್ನ ಒಂಜಿ ಪೊರ್ಲುದ ಈ ತುಳು ಭಾಷೆ. ಇತ್ತೆ ಈತ್ನೈಟ ತುಳು ಪಳಂತುಳು ತುಳು ಕಾವ್ಯದ ಬಗ್ಗೆ ಬಾರಿ ಪೊರ್ಲುದ ಪರಿಚಯ ಮಲ್ತನ ನಮ್ಮ ಹಿರಿಯ ವಿದ್ವಾಂಸರು ಈ ಬಗ್ಗೆ ಮಸ್ತ್ ಮಾಹಿತಿ ಕೊರಿಯರು. ಇಂಕದಾಲ ಐತ ಬಗ್ಗೆ ಹೆಚ್ಚು ಗೊತ್ತಿಜ್ಜಿ ಯಾನು ಒಂತೆ ಪನ್ಪುನು ಪಂಡ ಆ ಕಾವ್ಯದ ಬಗ್ಗೆ ಈ ತುಳು ಕಾವ್ಯಲು ನಮ್ಮ ಜೀವನಗ ಬೋಡಾಯ್ನಂಚಿತ್ನ ಸುಮಾರು ಎಡ್ಡೆ ಸಂಗತಿಲೆನ ತಿರಿಪಾದು ಕೊರ್ತುಂಡು. ರಸಿಕೆರೆಗು ತುಳು ಭಾಷೆದ ಪೊರ್ಲು ಪದ ಪ್ರಯೋಗ ಬೊಕ್ಕ ಐಟಿಪ್ಪುನ ಗೂಢವಾಯಿನ ಅರ್ಥಲನ ಗ್ರಹಿಕೆ ಮಲ್ಪುನ ಸಹಾಯ ಮಲ್ಪುನ ನಮಕ್ ಮಾತರೆಗ್ಲ ತೆರಿದೇ ಉಂಡು. ತುಳು ಕಾವ್ಯನ ಪಿರಾಕುಡ್ ಓದುನ ಕ್ರಮಕ್ಕೂ ದಂಡಕ ಓದುನು ಪಂಡದ್ಲ ಪನೊಂದಿತ್ತೆರಿಗೆ. ದಂಡಕ ಪಂಡ ಶಾಲೆಡು ಜೋಕುಲು ಕಾವ್ಯ ಭಾಗನು ಓದೋಂದು ಪೋಪಿಲೆಕ ಇಪ್ಪುನ ನಮೂನೆ
ನಿಖಿಲೆಗೆ ಉದಾಹರಣೆಗ ಬಣ್ಣದ ತಗಡಿನ ತುತ್ತೂರಿ ಕಾಸಿಗೆ ಕೊಂಡನು ಕಸ್ತೂರಿ ಸರಿಗಮ ಪದನಿಸ ಊದಿದನು ಸನಿದಪ್ಪ ಮಗನಿಸ ಊದಿದನು ಪಂಡ ಉದ್ದಗ ಉದೋನ್ ಪೊಪ್ಪುನು ಅಂಚನೆ ಒಂಜಿ ತುಳುಟು ಪಕ್ಕಿದ ರೆಕ್ಕೆಡು ಕುಲ್ಲಿನ ದೇವೆರು ಪಗಲೆರಸೆ ಪಡ್ಡಾಯಿ ಕಡಲಿಗೆ ಜಪ್ಪುನ ಪೊರ್ತುಗು ಬಾಲಿನ ತೊಟ್ಟಿಳುಡು ಚೆಪ್ಪಾಯಿನಿ ಅಪ್ಪಿನ ಸೊಗಿಪುನ ಸ್ವರಕೇನದು ಅಂಚನೆ ಮುಂದುವರಿಪುಂಡು. ಈ ಕಾವ್ಯಲ್ಲ ದುಂಬು ಈ ತುಳು ಕಾವ್ಯಲ್ಲ ಈ ದಂಡಕ ರೂಪಡು ಓದೆದಿರಿಗೆ ಅಂಚ ಇಂಚ ಪನ್ಪುನ ಕ್ರಮ ಇತ್ತಂದು ನಮ್ಮ ಹಿರಿಯಕ್ಕಲು ಪನ್ಪಿರು. ತುಳು ಕಾವ್ಯದ ಪ್ರಭಾವ ತುಳು ಯಕ್ಷಗಾನ ಪ್ರಸಂಗಡ್ಲ ತೋಯರ ತಿಕ್ಕುಣು ಒಂದು ಎಂಕಲ್ನ ವಿದ್ವಾಂಸರಿತ್ತೇನೆ ಪಂಡೇರು. ಬಾಯರ ಸಂಕಯ ಭಾಗವತರ್ನ ತುಳು ಪಂಚವಟಿ ಬಡಕಲ ಬೈಲು ಪರಮೇಶ್ವರನ್ನ ಕೃಷ್ಣರಾಜಿ ಪ್ರಸಂಗ ಓದಿನಕಲೆಗೂ ತುಳು ಕಾವ್ಯದ ಪ್ರಭಾವ ಯಕ್ಷಗಾನ ಪ್ರಸಂಗಡ್ಲ ಸರಿಯಾದ ತೋಚಿದು ಬರ್ಪುಂಡು. ಈ ಸಮಗ್ರವಾಯಿನ ತುಳು ಕಾವ್ಯನ ಸರಿಯಾದ ಓದುನ ಅಭ್ಯಾಸ ಮಲ್ಪುನ ಇತ್ತದ ಕಾಲುಡು ಮಲ್ಲ ಸಂಗತಿಯೇ ಸರಿ. ಸಮೃದ್ಧವಾಯಿನ ಭಾಷ್ಯದ ಪೊರ್ಲುನು 10 ಜನಕ್ಕೂ ತೆರಿಪಾವನ ಕೆಲಸ ಮಲ್ತೊಂದಿಪ್ಪುನ ಈ ಕೂಡುಕಟ್ಟುಡಿಪ್ಪುನ ಮಾತಾ ಮಹಾನೀಯರೆಗ್ಲ ಸೊಲ್ಮೆ ಸಂದಾದ ಎನ್ನ ರಡ್ಡು ಪಾತ್ರ ಮುಗಿಪುವೆ. ವಿಶೇಷವಾದ ಈ ಒಂಜಿ ಅವಕಾಶ ಹಿಕ್ಕಿನ ಎನ್ನ ಪುಣ್ಯ ಅನ್ಪನೊಲಿ ಅಂಚದ ಯಾನು ತುಳು ಭಾಷೆ ಪಾತ್ರನಾಲು ಪನ್ಪುನಂಚಿತ್ನ ಹೆಮ್ಮೆ ಎಂಕ ದುಂಬುದಿಂಚಲ ಉಂಡು. ಅಂಚ ಏಪಗ್ಲ ಯಾನ ವಿಶ್ವೇಶ್ವರ ಭಟ್ಟರ ಆರ್ನ ಪಾತ್ರ ಮರೆಪರಜ್ಜಿ ಒಂಜಿ ತುಳು ತಕ್ಕಲು ಒಂಜಿ ಏಪಲ ತುಳುಟೆ ಪಾತ್ರನ ಇಷ್ಟ ಪಡ್ಪೇರಂದ. ಅಂಚ ಈ ಅವಕಾಶ ಕೊರ್ನಂಚಿತ್ನ ಮಾತರೆಗ್ಲ ಧನ್ಯವಾದಗಳು. ವಿಶೇಷವಾದ ಎನ್ನ ಸ್ಟೂಡೆಂಟ್ ಡಾಕ್ಟರ್ ಮಾಧವ ಅರೆಗ್ ವಿಶೇಷವಾದ ಸೊಲ್ಮೇಲು ಸಂದಾದ ಎನ್ನ ಪಾತ್ರ ಮುಗಿಪ್ವೆ. ನಮಸ್ಕಾರ. ಬಾರಿ ಪೊರ್ಲುಡು ಎಡ್ಡೆಪ್ಪದ ಮದಿಪನು ಕೊರ್ದು ಸೇರ್ದಿ ಜನಕ್ಲೆ ಉಡಲ್ಗೆಂದಿನ ಡಾಕ್ಟರ್ ರಜಿತಾ ಪಿ ಶೆಟ್ಟಿ ಮೆರಿಗಿಯಾನು ಸುಲ್ಮಿನ ಸಂದಾವಂದುಲ್ಲೆ ನಮ್ಮೊಟ್ಟಿಗೆ ಪುನಃ ಕುಡೋರಿ ಮಲ್ಲ ಬಿನ್ನೇರು ಮಲ್ಲ ಮಟ್ಟದ ಸಾಧನೆ ತೋಜಾಯಿನ ಡಾಕ್ಟರ್ ಚಂದ್ರಶೇಖರ ದಾಮ್ಲೆ ಅವೇತೋ ಕಾದಂಬರಿ ಕೃತಿಕ್ಲೇನು ಬರೆದು ಸಮಾಜಗೂ ಕೊಡುಗೆ ಕೊಡ್ತಿನಾರು. ಸುಳ್ಯದ ನೆಹರು ಮೆಮೋರಿಯಲ್ ಕಾಲೇಜದ ವಿಶ್ರಾಂತ ಸಮಾಜಶಾಸ್ತ್ರದ ಪ್ರಾಧ್ಯಾಪಕರು ಸುಳ್ಯಡು ತೆಂಕುತಿಟ್ಟು ಯಕ್ಷಗಾನ ಹಿತರಕ್ಷಣಾ ವೇದಿಕೆಯನ್ನು ಸ್ಥಾಪನೆ ಮಲ್ತದು. ಯಕ್ಷಗಾನದ ಪರಂಪರೆದ ರಕ್ಷಣೆಗಾದ ಅವೇತು ಕಾರ್ಯಕ್ರಮಲೇನು ಮಲ್ತೊಂದು ಪ್ರಸಂಗಲೇನು ಬರೆಯೊಂದು ಜೋಕ್ಲಿನ ಮೇಳದ ಸಂಘಟಕರಾದ ರಾಜೇಡ್ಕ ಪ್ರದರ್ಶನ ಕೊಡ್ತಿನಾರು. ಕರಾವಳಿದ ಒಂಜಿ ಅದ್ಭುತ ಕಲೆತ ಯಕ್ಷಗಾನದ ಬಗ್ಗೆ ಮೌಕಿದೀದು ಐಕಾದು ರಾತ್ರಿ ಪಗಿಲ ಬಿಂದಿನ ದಾಮ್ಲೆರು ಶಿಕ್ಷಣ ತಜ್ಞರಾಗ್ಲ ಶಿಕ್ಷಣ ಕ್ಷೇತ್ರಡ್ಲ ತನ್ನ ಚಾತುರ್ಪುನ ತೋಜಾದ ಸುಮಾರು ಪ್ರಶಸ್ತಿಲೇನು ತನ್ನ ಮಟ್ಟೆಲಿಗೂ ಪಾಡೊಂದಿನಾರು. ಐಟ್ಲ ಅತ್ಯುತ್ತಮ ಕಾಲೇಜು ಶಿಕ್ಷಕ ಪ್ರಶಸ್ತಿ, ಜಲಮಿತ್ರ ಪ್ರಶಸ್ತಿ, ಯಕ್ಷಗಾನ ಅಕಾಡೆಮಿ ಗೌರವ ಪ್ರಶಸ್ತಿಲು ಇಂಚಿನ ಒಂಜಿ ಅದ್ಭುತ ಬಹುಮುಖ ಪ್ರತಿಭೆ ನಮ್ಮ ಕಾರ್ಯಕ್ರಮ ಉಳ್ಳೇರು ಪನ್ಪಿನವು ನಿಜವಾದ ಖುಷಿ ಕೊರ್ಪಿನ ಪೆರ್ಮೆದ ವಿಚಾರ. ಇತ್ತೆ ಮೆರೆರ್ದ ಬಿನ್ನೆರೆ ಮದಿಪು ಮಾಂತರಿಗ್ಲ ಸೊಲ್ಮೆಲು ಇನ್ನಿತ್ತ ಕಾರ್ಯಕ್ರಮದ ಮಟ್ಟಿಗೆ ಏನೊಂದು ಜಾತಿ ಮಾತ್ರ ದಯವಿಟ್ಟು ಹಿಂಗೆ ತುಳು ಭಾಷಿತ ಸಾಹಿತ್ಯ ಒಂಜಿ ಕಮಾಂಡ್ ಪಂಪನ ಶಬ್ದ ಉಪಯೋಗ ಮಾಡ್ಕೊಂಡು ಮರಾಣಿ ಪಂಡೆ ಮಾಧವರಟ ಅತನಗಾರ ಪಂಡರಿ ಬಲ್ಲೆ ಇರದಂಚ ಪಂಡಿರಂಚ ಇಂಕ ಸಂತೋಷ ಬತ್ತತೆ ಎಂಕ ಭಾಗ್ಯ ಎಂದಿತ್ತ ಕಾರ್ಯಕ್ರಮ ಪೊಳಂತುಳು ಕಾವ್ಯ ಪಂಪನ ಶಬ್ದ ಹೊಸತ್ತು ಅಂಟ್ಲ ಎಂಕ್ಲೆ ಭಾರದ್ವಾಜ ಉಳಾಯಿ ಪೋತು ಏತೋ ಕೆಲಸ ಏನೊಂಜಿ ಆರ್ನ ಹೋದಾಗ ಎಂಕ್ ಆರು ಎಂಚ ಹೋಜರ್ ಪಂಟ ಆರ್ನ ಸುತ್ತಮುತ್ತಲು ಪೂರಾ ಪುಸ್ತಕಗಳೇ ಈತ ಪುಸ್ತಕಗಳನ್ನ ಬಂತ ಓದುತ್ತ ಆರು ಎಂಚ ಸಾಧನೆ ಮಲ್ಪೇರು ಪಂಪನ ಒಂಜಿ ಆಶ್ಚರ್ಯ ಕಾನಿ ಆಂಡ್ ಅಂಟ ಇನಿ ಗೊತ್ತಾಪುಂಡು ಆರು ಇನಿತ್ತ ಕಾರ್ಯಕ್ರಮ ಅಂದತ್ತು ಆ ಒಂದು ಕಾರ್ಯಕ್ರಮಗಳು ಆರು ಒತ್ತೊಂಡ ಅಂದಂಟ ಆಯ್ತ ಆಳ ವಿಸ್ತಾರ ಪೂರ ಬಗೆತ ಎದುರು ದಿಡ್ಪೇರು ಅಂಚಿತನ ಕೆಲಸ ಮಲ್ತನ ದುಂಬು ಎನ್ನ ಸೊಲ್ಮೇಲು ಬುಕ್ಕ ಈ ಒಂಜಿ ಯಾರನ್ನ ಭಾಷಣ ಕೇಳಿನಾಗ ಯಾರನ್ನ ವಿಚಾರ ಕೂನಾಗ ಎಂಕ್ಲೆ ತುಳುನಾಡು ಏತೋ ಕಾಲಡ್ತೀನಿ ಏತೋ 1000 ವರ್ಷ ತುಂಬೆ ಈತ ಮಂತ್ ಸಾಹಿತ್ಯದ ಕೆಲಸ ಆತಂಡು ತುಳು ಆತಂಡು ಬಂದಾಗ ನಿಜವಾತ್ಲ ಒಂಜಿ ನಮ್ಮನೆ ಸಂತೋಷ ಲಾಪುಂಡು ಹೇಳಾಪುಂಡು ದಯವಂಟ ಇತ್ತೆದ ಸಂದರ್ಭಟು ಕನ್ನಡ ಸಾಹಿತ್ಯ ರಚನೆ ಮಲ್ತಿ ಬುಕ್ಕ ತುಳುಟ್ಟು ಲಾಯಿನ ಮಲ್ಪುನ ನಂತರ ಮಲ್ಪುನ ಇಂಚಿನ ಕೆಲಸ ಆವಂತಿ ಪುನಗ ಅವು ಬಂಗಾತ ನಿಜವಾದಂಟ ಇಂಚಿನ ಮೂಲ ಸಾಹಿತ್ಯ ಆತಿತ್ತಂಟ ಅವು ದಾಯಿ ಸಮಯತ್ತು ಅಡಂಗಿತು ಪೂಂಡು ಬಣಪನ ವಿಷಯಟ್ಲ ಒಂಚ ಸಂಶೋಧನೆ ಅಂಟ ಎಡ್ಡೆ ಕನ್ನಡದ ಶಿಕ್ಷಣ ಇಂದೆಡ್ತಾವರ ತುಳು ಬರಿ ಪೋಂಡ ಅಂದ ಒಂಜಿ ಪ್ರಶ್ನೆ ಎಂಕ್ ಬರ್ಪುಂಡು ಇನಿ ಎಂಚಿತ್ರ ಸಮಸ್ಯೆ ಉಂಟ ಇಂಗ್ಲಿಷ್ ದ ಶಿಕ್ಷಣ ತಾವರ ಕನ್ನಡ ಬರಿಕ್ ಪೋಣ್ತುಂಡು ಈ ಕನ್ನಡ
ಏನಿತ್ತು ಮುಲ್ಪ ಕನ್ನಡ ಮಾಧ್ಯಮದ ಶಾಲೆ ಮಲ್ತಂತ 25 ವರ್ಷ ಬಂಗ ಬರಂತುಳ್ಳೆ ದಾಯಿ ಏನ್ ಬಂಗಾನ್ ದಾಯಿ ಬಣ್ಣ ಉಂಟ ಜನಕ್ಕೂಳಿಗೆ ಇನ್ನಿತ್ತು ಪೂರ ಇಂಗ್ಲಿಷ್ ಆವಡು ಹೊಂಟುಳ್ಳರು. ಆ ಸಂದರ್ಭ ದಾಯ್ತಾ ಉಂಟ ಕನ್ನಡ ಸಾಹಿತ್ಯ ಏತೇತೋ ಶ್ರೀಮಂತವಾಯಿನ ಕನ್ನಡ ಸಾಹಿತ್ಯ ಎಂಕ್ಲೋ ಅವು ಮಾತ ಕಲ್ತುಳ್ಳ ಅವು ಮಾಂತ ಮರೆತು ಬೋಪುಂಡು ಅಂಚೆ ಒಂಜಿ ಕಾಲ ತುಳು ಸಾಹಿತ್ಯ ಎಲ್ಲ ಮರೆತು ಬೋತುಂಡು ಅಂಚೆ ಅದು ಇಂಚಿತನ ಭಾರದ್ವಾಜರ ಅಂಚಿತ ಅಕ್ಲನ ಕಂಜಿ ಮಲ್ಲ ಟೀಮ್ ಬೋರ್ಡ್ ಆಯ್ಕೆ ಅಕ್ಲಮಂತ ಮಲ್ಪ ಈ ಕೇಂದ್ರ ಮಂತ ಇಪ್ಪನ ಬಹಳ ಬಾರಿ ಒಂಜಿ ಉಪಯೋಗ ಆಪುಂಡು ತುಳು ಅಧ್ಯಯನ ಪೀಠ ಉಂಪುನ ಇತ್ತಿನಡ್ತವರ ಖಂಡಿತ ಓ ಮಾತ್ರ ಅಡಂಗಿತು ಪೋತುಂಡ ಸಾಹಿತ್ಯ ಐತ ಮೂಂತ ಕೂಡ ಐನ್ ಎದುರುಕೊಂಡ್ರುನ ಐನ್ ಜನಕ್ಕೂ ಪರಿಚಯ ಮಾಡ್ಪುನ ಯಾರು ನಾಲೈನ್ ಉದ್ಧರಣೆ ಮಲ್ತೇರು ಎಂಚ ಐಂದನ ಮಂತ ಪಂಡ ಅಂಚಾತ್ ಆ ಸಾಹಿತ್ಯ ಇತ್ತನ ವಿಶೇಷತೆ ಎದುರುಕೊಂಡ್ರೆ ಸಾಧ್ಯ ಉಂಡು ಅಂಚ ಮಲ್ತುಂಡ ನಿಜವಾದ ಮೂಲ ಸಾಹಿತ್ಯ ಎಂಗ್ಲ ಮಣ್ಣತ ಸಾಹಿತ್ಯ ಇತ್ತ ರಚಿತಾ ಶೆಟ್ಟಿ ತುಳು ತಕ್ಲೆ ಎಂಚ ಅಂದ ಪಂಡೇರಾರು ತುಳು ನಾಡ ಇಂಚಿತನ ಒಂಜಿ ಸ್ವಭಾವ ಉಂಡು ಮಾಂತರೆಲ್ಲ ಸೇರ್ಸಾ ಉಂಟು ಮಾಂತರೆಲ್ಲ ಕೂಡ್ತು ಬುಳೆಪುನ ಒಂಜಿ ಸಾಮರ್ಥ್ಯ ಅಂಚಿತನ ಒಂಜಿ ಮನಸ್ಸು ಅಂಚಿತ ಒಂಜಿ ಉಂಡು ಬಣಪುನ ಅರ್ಥ ತುಳು ನಾಡು ಉಂಡು ತುಳು ಭಾಷೆಗುಂಡು ಅಂಚಾತ್ ಈ ಒಂಜಿ ಕಾರ್ಯಕ್ರಮ ತುಳು ಈ ಅಧ್ಯಯನ ಪೀಠಗಳ ಮಂಗಳೂರು ವಿಶ್ವವಿದ್ಯಾಲಯಗಳ ಬುಕ್ ಧರ್ಮಸ್ಥಳದ ಮಾನ್ಯತೆಗೆನ ಅಕ್ಲೆಂದ ಒಂಜಿ ಸಂಸ್ಥೆಗಳ ಮಲ್ಲ ಉಪಯೋಗದ ಕಾರ್ಯಕ್ರಮ ಅಂತ ಎಂಕ್ ತೋಚುತ್ತುಂಡು ಎಂಕ್ ಏನ್ ಏನೊಂಜಿ ವಿದ್ಯಾರ್ಥಿ ಮಾತ್ರ ಇಟ್ಟಂದು ಐನಾತು ಸಂಶೋಧನೆ ನಂದು ಪಳಂತುಳು ಕಾವ್ಯ ಮಾತ್ರ ಮಾತ ತುಳು ದೇವಿ ಮಹಾತ್ಮ್ಯದ ವಿಷಯ ಬತ್ತುಂಡು ಎಂಕ್ಲೆ ದಕ್ಷಿಣ ಜಿಲ್ಲೆ ಒಂದು ತುಳು ನಾಡಿಟ್ಟು ದೇವಿ ಮಹಾತ್ಮೆಗೆ ಭಾರಿ ಒಂಜಿ ಎಂದುಂಡು ಭಾವನಾತ್ಮಕ ಸಂಬಂಧ ಉಂಡು ಅಂಚನೆ ಮಹಾಭಾರತ ಏನೇ ಒಂಜಿ ಆರ್ಪಣ್ಣ ಕಥೆ ಚೂರು ಮನಸ್ಸಿಗೆ ಒಂಚೂರು ಬೇಜಾರಂಡು ಅಂಚ ಮಲ್ಪರ ಬಲ್ಲಿ ಇತ್ತು ನಂತ ಹೋಜುಂಡು ಎಂಕ್ ದಾಯಿ ಬಂಟ ಎಂಗ್ಲ ಒಂಜಿ ಉಪಕಾರ ಮಲ್ತನಾಗಿ ಎಂಕ್ಲ ಎಪ್ಪಲ ಉಪಕಾರ ಮಾಡಲಿ ಉಂಪನ ಒಂಜಿ ಅವ ನಮ್ಮನತ್ತೆ ಪಾಠ ಅಂದಲದೇ ಒಳ್ಳಿ ಎಂಕ್ಲ ಭೀಮ್ ಮಲ್ತನ ಸರಿ ಅತ್ತ ಅಂತ ಹೋಜನಲ್ಲ ಒಂಜಿ ಪಾಠ ಒಂದು ಎಂಕ್ಲಗೆ ಆ ಲೆಕ್ಕೋಟೆ ಇದಿತ್ತ ಕಾರ್ಯಕ್ರಮ ಬಾರಿ ಹೆಂಗ ಪರ್ಸನಲಿ ಇಂಕ ವೈಯಕ್ತಿಕವಾಗಿ ಅಂಚನ ಮಾತ್ರ ಉಪಯೋಗ ಆತಿಪ್ಪು ಅಂತ ಬಂದು ಒಂಜಿ ಉಂಟು ಎಂಕಿ ಒಂಜಿ ಅವಕಾಶ ಕೊರ್ತು ಎಂಕಿನೊಂಜಿ ಅವಕಾಶ ಕಲ್ಪನಾ ಅವಕಾಶ ನೋಡ್ತು ಧನ್ಯವಾದ ಪಣವಂತು ಎಂದೆರಡು ಪಾತ್ರ ಇಂತ ಸುಲ್ಮೇಲು ಬಾರಿ ಶೋಕುಡು ಅರ್ಥಪೂರ್ಣವಾದ ಇರನ ವಿಚಾರನು ನಮ್ಮದುಂಬುದಿದು ಕಾರ್ಯಕ್ರಮನು ಪೂರ್ಣ ಮಲ್ತಾರ ಸರ್ ಇರೆಗ್ ಸಬಿಸಾರ ಸುಲ್ಮಿನಿಯಾನ್ ಸಿಂಧಾವಂದುರ್ಲೆ ನಮಸ್ಕಾರ ಕೊಟ್ಟು ನಮ್ಮ ಕಾರ್ಯಕ್ರಮದ ಗೇನ ಪೊಲಬದ ಪರಪುನುಕೆ ಏನೊಂದು ಗುರ್ಕಾರ್ಮೇದ ಮಣ್ಣಿಟ್ಟಿದ್ದು ನಮ್ಮೊಟ್ಟಿಗಿನ ಉಲ್ಲೇರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಸನ್ಮಾನ್ಯ ಅನಿತಾ ಸುರೇಂದ್ರ ಕುಮಾರ್ ಮೂಡಬಿದ್ರೆ ಅರಮನೆದ ರಾಜವಂಶಗೂ ಸೇರಿನ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಗುರ್ಕಾರ್ದಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪಾತಿರುನ ಮಂಜುನಾಥೆ ಪಂದೆ ಪುಗಾರ್ತಿದ ಪೂಜನೀಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ ಮಿಗ್ಗೆ ಶ್ರೀ ಸುರೇಂದ್ರ ಹೆಗ್ಡೇರ್ನ ಧರ್ಮಪತ್ನಿ ಆಧ್ಯಾತ್ಮಿಕ ಧಾರ್ಮಿಕ ಚಿಂತನೆಲಿಡು ತನ್ನನ್ನು ತಾನು ತೊಡಗಾದು ಮುನಿಕಲಿನ ಸೇವೆ ಭೌತಿಕ ಚಟುವಟಿಕೆಡು ಸಕ್ರಿಯವಾದ ಪಾಲ್ಪಡಿದು ಸಾಮಾಜಿಕ ಸಾಹಿತ್ಯಕ ಕ್ಷೇತ್ರಡು ತನ್ನನೇ ಆಯ್ನ ವಿಶಿಷ್ಟತೆಯನ್ನು ಮೂಡಾದಿನಾರು ಸನ್ಮಾನ್ಯ ಅನಿತಾ ಸುರೇಂದ್ರ ಕುಮಾರ್ ಸುಮಾರು ಸಂಘಟನೆದ ಮುತ್ತಾಲಿಕೆ ವಹಿಸಿದು ತನ್ನ ನಾಯಕತ್ವಡು ಸುಮಾರು ಜನತ ಬಾಳಗು ಬೊಲ್ಪು ತೋಜಾದಿನ ಎಡ್ಡೆ ಗುಣತ ಮಹಿಳಾ ಮಣಿನೇರು ಏರು ಅರಣ ಕೈತಲು ಪೋಂಡಲ ಬಾರಿ ಗೌರವದ ಒಟ್ಟಿಗೆ ಎತ್ಕೊಂಡಂಚಿನ ವ್ಯಕ್ತಿತ್ವ ಮೆರ್ನ ವೀಣೆ ಕೈಟು ಪತ್ತೇರಡ ಸಾಕ್ಷಾತ್ ಸರಸ್ವತಿಯೇ ವೀಣೆ ಬಾರಿಸೊಂದುಲ್ಲೆರಾ ಪಣದು ಆಪುಂಡು ಮನುಸ್ಮೃತಿಡು ಮನು ಪಂಪಿನ ಪಾತ್ರದಂಚ ಓಲು ಪೊಂಜೋಲಿನ ಪೂಜೆ ಮಲ್ಪೇರ ಅಲ್ಪ ದೇವತೆಲು ನೆಲೆ ಆಪೆರಿಗೆ ಇನಿ ನಮ್ಮ ಕಾರ್ಯಕ್ರಮಟ್ಟು ರಡ್ಡು ಪೊಂಜೋಲು ಬಿನ್ನೆರಾದ ಬೈದಿರು ಅಂಚಾದ ಖಂಡಿತ ಮುಲ್ಪ ದೇವತೆಲು ಆಶೀರ್ವಾದ ಮಲ್ತೊಂದುಲ್ಲೇರು ಪಂಪಿನ ಪಾತ್ರಗೂ ಸಂಶಯ ನೇಜಿ ಇತ್ತೆ ಸನ್ಮಾನ್ಯ ಅನಿತಾ ಸುರೇಂದ್ರ ಕುಮಾರ್ ಕಿರಿಯರಿಗ ಆಶೀರ್ವಾದ ಕೊರ್ದು ಬತ್ತಿ ಬಿನ್ನೆರಗ ಎಡ್ಡೆಪ್ಪುದ ಮದಿಪದೊಟ್ಟಿಗೆ ಗುರ್ಕಾರ್ಮೆದ ಮದಿಪು ಕೊರಡು ಪಂಡದು ಭಿನ್ನೈತೊಂದುಲ್ಲೆ ಸರಸ್ವತಿ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಠಾಮಿ ಸಿದ್ಧಿರ್ಭವತು ಮೇ ಸದಾ ಮುಲೆಂಕಲು ಸರಸ್ವತಿನ ಪೂಜೆ ದುಮ್ಮಲ್ ಪೊಡ್ದಾಯ ಪಂಡ ಮಲ್ಲ ಪುಸ್ತಕలను ಓದುದು ಇನಿ ಎಂಕ್ಲೆಗ್ ಇತಿತ್ ಮಲ್ಲ ವಿಷಯನ ಕೊರ್ನೈಕ್ ಪಂಡ ಇನಿ ಮುಖ್ಯ ಕಾರಣ ಸರಸ್ವತಿ ಆ ಪುಸ್ತಕದ ಆರಾಧನೆ ಆ ಪುಸ್ತಕದ ಒಂಜಿ ಈತ್ ಓನಿ ಕಷ್ಟ ಉಂಡು ಒಂಜಿ ಪುಸ್ತಕನ ಓದು ನಾವಡ್
ಐನ್ ಇಡೀ ಸ್ಟಡಿ ಮಲ್ದದ ಎಂಕ್ಲೆಗೆ ನೀ ಪನ್ಪುನವಾಡ ಎಂಕ್ಲೆ ಒಂಜಿ 2 ಪೇಜ್ ಓದುತ್ತ ಅನ್ನಗ ಯಾವ ಮನಸ್ಸು ಚಂಚಲ ಆಪುಂಡು ಅಂಡ ಮೊಕುಲು ಆ ದೇವರನ ಆರಾಧನೆದ ಮೂಲಕ ಇನಿ ಬಾರಿ ಪೊರ್ಲು ಎಂಕ್ಲೆಗ್ ತುಳುತ ವಿಷಯದ ಬಗ್ಗೆ ಪಂತೇರು. ಅಂಚನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬಕು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜ್ ಈ ಸಂಸ್ಥೆ ಈ ಲೇಸನಿ ದೆತ್ತದೇರು. ಅಂಚನೆ ಪಳಂ ತುಳು ಕಾವ್ಯ ಪನ್ಪನ ಒಂಜಿ ಎಂಕ್ಲ ಗೊತ್ತಿಜ್ಜಿ ಪಳಂ ತುಳು ಪಂಡ ಅವು ಪರ ತುಳು ಪ್ರಾಚೀನ ತುಳು ಇನ್ನೇ ಎಂಕ್ ಗೊತ್ತಾಯಿನ್ ಐನ್ ಬಾರಿ ಪೊರ್ಲುಡು ಡಾಕ್ಟರ್ ಚಂದ್ರಶೇಖರ್ ದಾಮ್ಲೆ ಎಂಕ್ಲೆಗ್ ವಿವರಿಸಾಯರ್. ಅಂಚನೆ ಆರ್ ಒಂಜಿ ಬಾರಿ ವಿಷಯಲು ಎಂಕ್ಲೆ ಪಂಡೇರು ಅಧ್ಯಯನ ಮಲ್ಪೊಡು ತುಳುತ ಬಗ್ಗೆ ಅವರನ್ನ ಕೆಲವು ಕಥೆಕುಲು ಪಂಡೇರು. ದ್ರೌಪದಿನ ಮದಿಮೆದ ಎಂಚ ವಿವರಣೆ ತುಳುಟು ಉಂಡು ಪಂಡೇರು. ಈ ರೀತಿ ತುಳುತ ಬಗ್ಗೆ ಬಾರಿ ಪೊರ್ಲು ಪಾತೆರ್ನ ಅಂಚಿತ್ನ ಅರೆಗ್ ಆಯ್ನೆ ನಮ್ಮನಕ್ಲೆ ಆಯ್ನ ರಜತ ಎಂಕಲ್ನ ಇಲ್ಲದಾಲೆ ಆಲ್ಲ ಬಾರಿ ಪೊರ್ಲು ಪಾತ್ರಗಳು. ಅಂಚನೆ ವಸಂತ ಭಾರದ್ವಾಜ್ ಆರ್ಲ ಆಯ್ನ ಒಂಜಿ 2 ನಿಮಿಷಡು ತುಳುತ ಬಗ್ಗೆ ಆರ್ನ ಅಭಿಮಾನ ಪಂಡೇರು. ರಜತ ಲದಾದ ಪಂಡ ಏತ್ ತುಳುಟು ಮಾತೆ ಒರಿಯಕೊರಿ ತುಳು ಸೇರಿ ಬೆಟ್ಟಿಗೆ ಎಂಕ್ಲೆ ಮೂಲ ಬೆಂಗಳೂರು ಗೊತ್ತಾಪುಂಡು ತುಳುತಾಕುಲು ಹಿಕ್ಕಿ ಬೆಟ್ಟಿಗೆ ಎಂಕ್ಲು ತುಳುಟೆ ಪಾತೆರ್ವ. ಅಂಚ ಈ ಮೂಜಿ ಜನಲ ಇನಿ ಬಾರಿ ಪೊರ್ಲು ತುಳುತ ಬಗ್ಗೆ ಪಾತೆರ್ದೇರು ಅಕ್ಲೆಗೆ ನನ್ನ ಪ್ರೀತಿಪೂರ್ವಕ ನಮಸ್ಕಾರ. ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜನೆ ಮಲ್ತದ್ ಅಂಚಿತ್ನ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ, ಡಾಕ್ಟರ್ ಮಾಧವ MK, ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಅಂಚ ಮೊಕಲ್ನ ಏರ್ನ ಒಂಜಿ ಈ ತುಳುಕು ಸಲಾದ ಕೆಲಸ ಮಲ್ತೊಂದುಲ್ಲೇರು ಅಕ್ಲೆಗೆ ಪೂರ ಎನ್ನ ಒಂಜಿ ಪ್ರೀತಿದ ನಮಸ್ಕಾರ. ಡಾಕ್ಟರ್ ಪ್ರಿಯಾ ಹರೀಶ್ ಶೆಟ್ಟಿಲ ಬಾರಿ ಪೊರ್ಲು ಎಕಾಡ್ದಿಂಚ ಮಾತೆರ್ನ ಬಗ್ಗೆ ಪನೊಂದು ಬಾರಿ ಪೊರ್ಲುಡು ಇನಿತ ಒಂದ ಎಂಚಿನ ಈ ಪ್ರೋಗ್ರಾಮ್ ಉಂಡ ಇನ್ನು ಪೊರ್ಲುಡು ಮಲ್ತೊಂದು ಇನಿ ಮುಟ್ಟ ಬತ್ತದೇರು. ಇಂಕ್ಲೆಗ್ ತುಳುಟು ಪೂರಲ ತುಳುಟು ಪಾತೆರೋಡು ಪಂಡಲ ಕಷ್ಟ. ತುಳುತ ನಡುಟು ಕನ್ನಡ ಇಂಗ್ಲಿಷ್ ಪೂರ ಬರ್ಪುಂಡು. ಅಂಚ ಅದು ಏತ್ ಎಂಕುಲು ತುಳು ತಕ್ಕಲು ನಾಂಡಲ ಏತ್ ತುಳು ಮರತದ ಅಂದ್ ನೆಟ್ಟು ಗೊತ್ತಾಪುಂಡು. ದಾಯಪಂಡ ಇಲ್ಲಾಡು ಮಾತೆರ್ಲ ಒಂಜ ಕನ್ನಡ ಪಾತೆರ್ನ ಅಕ್ಲು ಪಾತೆರ್ವೇರು ಶಾಲೆ ಪೋನಾಗ ಇಜಿನ ಜೋಕ್ಲೆಗ್ ಇಂಗ್ಲಿಷ್ ಗೊತ್ತಾವಡೊಂದು ಇಂಗ್ಲಿಷ್ ಪಾತೆರ್ವೇರು. ಅಂಚ ಅದು ತುಳುತ ಶಬ್ದಲು ಮರತೊಂದು ಪೋನಾಗ ಇಂಚಿತ್ನ ಪ್ರೋಗ್ರಾಮ್ 83ನೇದ ಒಂದು ಪ್ರೋಗ್ರಾಮ್ ಒಂದು ಪನೊಂದುಲ್ಲಾರು. 83 ಪ್ರೋಗ್ರಾಮ್ ಮಲ್ಪರ ಬಾರಿ ಕಷ್ಟ ಉಂಡು. ಈ 83 ಪ್ರೋಗ್ರಾಮ್ ಒಂದು ಪನ್ನಾಗ ಎಂಕೊಂಜಿ ಕತೆ ನೆನಪಂಡು ದಾಯಪಂಡ ಒಂಜಿ ಗುರು ಶಿಷ್ಯರು ಇತ್ತೇರಿಗೆ ಒಂಜಿ ಗುರುಕುಲು ಏರೆಗೆ ಎಂಚಿನ ತೊಂದ್ರೆ ಬತ್ತಂಡಲ ಆರು ಪೋದ ಐನ ಪರಿಹರಿಸ ಒಂದಿತ್ತೇರು ಒರಿಯ ಗೊತ್ತಾದ ಆ ಗುರುಕುಲ್ ನಡೆ ಪೋಪೆಗೆ ದಾಯ್ದಾನ್ಕೇನ್ವರಿಗೆ ಕೇನ್ನ ಗಾಯ ಪನ್ಪೆಗೆ ಎಂಕ್ ಮಸ್ತ್ ಸಾಮಾಜಿಕ ಬೇಲೆ ಮಲ್ಪೊಡುಂದುಂಡು. ಅಂಚಾದ ಸಮಾಜ ಉಪಯೋಗ ಮಲ್ಪೊಡು ಬೇತೆ ಬೇತೆ ನಮೂನಿದ ಬೇಲೆಲ್ ಮಲ್ತೊಂದ್ ಬತ್ತೆ ಅಂಡ ವಾ ಬೇಲೆಲ ಸರಿಯಾದ ಎಂಕ್ ಉಪಯೋಗ ಬರೋಂದಿಜ್ಜಿ. ಅಂಚ ಸಮಾಜಗೆ ಏನು ಬೇಲೆ ಮಲ್ಪೊಡು ಒಂಜಿ ಎಡ್ಡೆ ಕೊಡುಗೆ ಕೊರೋಡೊಂದುಂಡು. ಏನು ಬೇತೆ ಬೇತೆ ನಮೂನಿದ ಒಂಜಿ ಸಹಾಯ ಮಲ್ಪರ ಪೋಯೆ ಅಂಚ 2-3 ಕಡೆತ ಎನ್ನ ಬೇಲೆಲ್ಲ ತಪ್ಪಾಂಡ್ ದಾದ ಮಲ್ಪೊಡೊಂದು ಗುರುಕುಳ್ಳಕ್ಕೆ ಒಂಜಿ 10 ನಿಮಿಷ ಪಿದೆ ಕುಲ್ಲೊಂದು ಪಂಡದ್ ಒಂಜಿ 1/4 ಗಂಟೆ ಹಿಡಿದು ಬೊಕ್ಕ ಅರ್ನ ಬೇತೆ ಪಾತೆರುನ ಜನಕುಲ್ ಪುರ ಇಪ್ಪೇರಿಗೆ ಅಕ್ಲೇನ್ ಕಡ ಪುಡ್ದು ಅಕ್ಲೆ ಅರ್ನ ತೋಟಗುಲೆ ತೋಪೇರಿಗೆ ತೋಟಗುಲೆ ತಂದು ಪೋನಾಗ ತೋಟಡ್ ಬೇಲೆ ದಕ್ಕಲು ಪೂರ ಗುಂಡಿ ತೋಡೊಂದು ಇತ್ತೇರಿಗೆ ಒಂಜಿ ಗುಂಡಿ ತೋಡ್ದು ಒಂಜಿ 7 ಗುಂಡಿ ತೋಡ್ದು ತಿತ್ತೇರಿಗೆ ಅಪ್ಪಾಗ ಕೇಂಡೆಗೆ ಒಂದು ದಾಯ್ದು ಈತು ಗುಂಡಿ ಇರು ತೋಡು ನೆಟ್ ಗುಡ್ಡಿ ತೋಡ್ದಾರ ಇರ್ನ ತೋಟಡ್ ಐಕ್ ಆರ್ ಪನ್ಪೇರಿಗೆ ಎಂಕ್ ಒಂಜಿ ಗೊಂಡಿ ತೋಡ್ನಾಗ ನೀರ್ ತಿಕ್ಕಿಜಿ ಐಕ್ ಗುಡೊಂಜಿ ಎಂಕ್ ನೀರ್ ಬೋಡು ತೋಟಗು ನೀರು ಕಮ್ಮಿ ಉಂಡು ಅಂಚೆ ಗುಂಡಿ ತೋಡು ಒಂದು ಉಲ್ಲೆ ಅಂದ್ ಮೆಂಡಿರ್ಗೆ ಅಪ್ಪಾಗೆ ಹೆಲ್ಪ್ ವೇಗೆ ದಾಯ್ದ ಒಂಜಿ ಗುಂಡಿ ಈತಿ ಎಲ್ಲಿಯ ಗುಂಡಿ ತೋಡಿಂಡ ಓಡೆಗ ನೀರ್ ತಿಕ್ಕೊಂಡು ಇರು ಎಲ್ಲಿಯ ಗುಂಡಿಲೇನೆ 7 ಗುಂಡಿ ಹೊಡ್ದಾರ ಅಂಚೆ ಇರೆಗ ನೀರ್ ಇಕ್ಕಿದ್ದೀಜಿ ಪ್ರಯತ್ನ ಮಲ್ತದ ಒಂಜೇ ಮಲ್ಲ ಜೋರದ ಗುಂಡಿ ಪಂಡ ಬಾರಿ ಆಳ ಆದಿರು ಗುಂಡಿ ತೋಡೋಡು ಅಂದ್ರೆ ಆಳ ಇಜ್ಜಿ ಅಂದ ಹಿಡ್ದ ಹತ್ರ ಇರೆಗ ನೀರ್ ತಿಕ್ಕದೀಜಿ ಪನ್ಪೆಗೆ ಅಪ್ಪಗ ಆರ್ ಪನ್ಪೆರಿಗೆ ಮುಂದೆ ನಿಕ್ಕಲ ಈಲ ಮಸ್ತ್ ಕೈ ಪಾಡ್ಯಂಡ ಇಂಚಾನೆ ಹಾಪುಂಡು ನೀರ್ ತಿಕ್ಕುಜಿ ಒಂಜೇ ಗುಂಡಿನ ಆಳಾದಿ ಮಲ್ತಾಂಡ ನಿಕ್ಕಲ್ ಆಯ್ಕೆ ನೀರ್ ತಿಕ್ಕೊಂಡು ಅಂಚ ಮಕ್ಕಳು ಒಂಜೇ ಒಂಜಿ ತುಳು ಪನ್ಪನ ಒಂಜಿ ಪದವನ್ನು ಪತೊಂದು ಈತ್ ಪೂರ ಕೆಲಸ ಮಲ್ತೊಂದಿತ್ನ ಹಿಡ್ದ ಹತ್ರ ಮಕ್ಳಿಗೆ ಬಾರಿ ಮಲ್ಲ ಹೆಮ್ಮೆದ ಕೆಲಸ ಆತನ ಆ ವಿಷಯ ಪಂಡ ಮಾತೆರೆಗ್ಲ ಏರೆಗ್ಲ ಐತೆ ತುಳು ಬಡ್ಚಿ ಕಾವ್ಯ ಬಡ್ಚಿ ಸಾಹಿತ್ಯ ಬಡ್ಚಿ
ಇತ್ತೆ ದೇವಿ ಮಹಾತ್ಮ್ಯದ ಬಗ್ಗೆ ಪಂಡೇರು ಎಂಗ್ಲು ಪೂರ ಎಲ್ಲಿಪ್ಪನಾಗ ದೇವಿ ಮಹಾತ್ಮೆಯನ್ನು ರಾತ್ರಿ ಹಿಡ್ದು ಪುಲ್ಯಾನ ಮಠ ಕುಲ್ಲುದು ತೂ ಅಂದಿತ್ತು ಅವು ಇತ್ತೆಲ್ಲ ಎಂಕಲ್ಲ ಮನಸ್ಸು ಉಂಡು ದೇವಿ ಬರ್ಪುನ ಮಹಿಷಾಸುರ ಬರ್ಪುನ ಎಂಕುಲು ಇತ್ತೆಲ್ಲ ಮರಪೂಜ ಅಂಚನೆ ಧರ್ಮಸ್ಥಳಡು ವಿಶ್ವ ತುಳು ಸಮ್ಮೇಳನ ಮಲ್ತೇರು ಅಪಗದ ಒಂದೇನೆ ಎಂಕಲ್ಲು ಮರಪೂಜ ಅಂಚ ಅದು ತುಳು ಬನ್ಪುನ ಎಂಕಲ್ನ ನೆತ್ತೆರಡೆ ಉಂಡು ಅಂಡ ಇನ್ನು ಎದುರು ಕೊನತದು ಇಂಚಿತ್ನ ಪೂರ ಒಂಜಿ ಐತ ಮಿತ್ ಸಾಹಿತ್ಯಲೇನು ಓದುನಕ್ಲೇನು ಕೊನತದು ಅಕಳ ಇಂಚ ಪಾತೆರ್ ಪಾದ್ ಮಾತೆರೆಗ್ ತೆರಿಪಿನ ಲೆಕ್ಕ ಮಲ್ಪನಕಲು ಕಮ್ಮಿ ಆತೇರು ಮುರಾಣಿಯನ್ನು ತುಕಾರಾಮ್ ಪೂಜಾರಿನ ಅವಳು ಒಂಜಿ ಹಬ್ಬಕ್ಕನ ಸ್ಟ್ಯಾಚುನಾರ್ ಇನಾಗ್ರೇಷನ್ ಮಲ್ತೇರು ಆರ್ನ ಒಂಜಿ ಸಮಾಜಗ್ ಬಾರಿ ಮಲ್ಲ ತುಳುತ ಬಗ್ಗೆ ಕೊಡುಗೆ ಕೊಡ್ತೇರು ಪಂಡ ಸಂಪೂರ್ಣ ಆರ್ನ ದುಡ್ಡಿಜ್ಜನ್ನ ಸಮಯಡು ಆತ ಪೂರ ಸಾಮಾನು ಆರು ಒಟ್ಟು ಮಲ್ತದ್ದು ಐತ ಮಿತ್ ಸಾಹಿತ್ಯ ಐನು ಓದು ನಕ್ಲೆಕ್ ಬಗ್ಗನ ಬಗ್ಗೆ ಓದು ನಕ್ಲಿಂದ ಪಂಡ ಅಪಗ ತುಳುನಾಡದ ರಾಣಿ ಆಲ್ ಫಸ್ಟ್ ಸ್ವಾತಂತ್ರ್ಯಕ್ಕೆ ಸಲಾದ ಹೋರಾಟ ಮಲ್ತದ್ ನಾಲ್ ಇಜಿಂಡ ಬ್ರಿಟಿಷರ್ ದುಂಬು ಪೋರ್ಚುಗೀಸರ್ ನಮಕ್ ಬರ್ತದ ಆಳ್ವೆ ಮಲ್ತದೇರ್ ಅಂಡ್ ಐನು ಪೂರ ಜನಕ್ಕುಲ್ ಮರತೊಂದಿಪ್ಪನ ಟೈಮ್ಡು ಆರ್ BC ರೋಡ್ ಬಾರಿ ಮಲ್ಲ ಒಂಜಿ ಆರ್ನ ಇಲ್ಲಡೆ ಸ್ವಂತ ಇಲ್ಲರೆಗೆ ಗೌರ್ಮೆಂಟ್ ಜಾಗ ಇಕ್ಕಂದೆ ಸ್ವಂತ ಇಲ್ಲಡೆ ಅಧ್ಯಯನಗ ಬೋಡಾಪನಂಚಿತ್ನ ಪೂರಾ ವ್ಯವಸ್ಥೆನಾರ್ ಮಲ್ತದೇರು ಮುರಾಣಿ ಹಬ್ಬಕ್ಕನ ಸ್ಟ್ಯಾಶುಲ್ಲ ಇನಾಗ್ರೇಷನ್ ಮಲ್ತದೇರು ದಯಪಂಡ ನಮ್ಮ ತುಳುನಾಡು ದುಂಬುಡ್ದುಲ ಒಂಜಿ ಪೊಂಜೆವೆಗ್ ಬಾರಿ ಪ್ರಾಮುಖ್ಯ ಕೊರ್ತನಂಚಿತ್ನ ಒಂಜಿ ಸಂಸ್ಕಾರ ನಮ್ಮ ತುಳುನಾಡು ಉಂಡು ಈ ಭೂತಾಳ ಪಾಂಡ್ಯನ ಕತೆ ಮಾತರೆ ಗೊತ್ತಿತ್ ನಂಚಿತ್ನ ಐಡ್ದಾತ್ರ ಅಳಿಯಕಟ್ಟು ಬತ್ನ ಹಿಡ್ದಾತ್ರ ಮಾತ ಕಡೆಟ್ ಪೊಂಜವೆನ ಆಳ್ವಿಕೆ ಇತ್ನ ಹಿಡ್ದಾತ್ರ ಅವೊಂಜಿ ಎಂಕ್ಲೆ ಗೌರವ ಕೊರ್ತನಂಚಿತ್ನ ತುಳುನಾಡು ಕಟೀಲ್ದ ದೇವಿ ಇಪ್ಪು ಅಂಚ ಅದು ದೇವಿಲ ಒಂಜಿ ಶಕ್ತಿ ಪಂಡದ ತೋಜಾದ ಕೊರ್ಪುನಂಚಿತ್ನ ಸಂಸ್ಕಾರ ಈ ತುಳು ನಾಡು ಉಂಡು ಅಂಚ ಈ ಐತ ಮಿತ್ತು ನೆಟ್ ಎಂಚ ಪಂಡ ನಮನ ಕೃಷಿ ಭತ್ತ ಬಜ್ಜ ಇಪ್ಪು ಹಾರ ಇಪ್ಪು ತೋಟ ಇಪ್ಪು ದೈವಾರಾಧನೆ ಇಪ್ಪು ಯಕ್ಷಗಾನ ಇಪ್ಪು ಕಂಬಳ ಇಪ್ಪು ಬೇತ ನಮೂನಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಕುಲ್ಲ ತುಳುನಾಡು ಆವೊಂದಿಪ್ಪುಂಡು ಆಳ್ವಾಸಡ್ ನುಡಿಸಿರಿ ಟ್ರಿಪ್ಪಡ್ ಅರ್ನ ನೆಟ್ ಪೂರ ಐನಾರು ಹೋಜಾ ಒಂದುಲ್ಲೇರ್ ಅಂಚನೆ ಗೋವಿಂದ ಪೈ ಇಪ್ಪಳು ಸೇಡಿಯಾಪು ಕೃಷ್ಣ ಭಟ್ರು ಅಮೃತ ಸೋಮೇಶ್ವರ್ ಮಕ್ಕಳು ಪೂರ ಅಕಲಕಲ್ನ ಮಾತ್ರ ಭಾಷೆ ಪುಡ್ದು ತುಳುಕು ಅಧ್ಯಯನ ಮಲ್ತದ್ದು ಬಾರಿ ಮಲ್ಲ ಐಕ್ ಒಂಜಿ ಕೊಡುಗೆ ಕೊಡ್ತೇರು ಅಂಚ ಅದು ತುಳು ಭಾಷೆ ಪನ್ಪುನ ಆ ಪ್ರದೇಶದ ಮಿತ್ತು ಪೋಪುಂಡು ಅಕ್ಲಕಲ್ನ ಆಡು ಭಾಷೆ ಓಲ ಇಪ್ಪು ಅಂಡ್ ಅಲ್ಲ ಆಡು ಭಾಷೆ ಬುಡ್ದು ನಮ್ಮ ಪ್ರದೇಶದ ತುಳು ಭಾಷೆಗಕುಲು ಒಂಜಿ ದೊಡ್ಡ ಮಲ್ಲ ಕೊಡುಗೆ ಕೊಡ್ತೇರು ಅಂಚನೆ ಈ ಪಾತೆರ್ತನ ಮಾತ ಮಕ್ಕುಲ್ಲ ಈ ತುಳು ಭಾಷೆಗೆ ಸಲ ಅದು ಬಾರಿ ಮಲ್ಲ ಕೊಡುಗೆನು ಕೊಡ್ತೇರಂದು ಪಂಡಿತ್ ಅಕ್ಲೆಗೆ ಪೂರ ಅಭಿನಂದನೆ ಮಲ್ತಂದು ಇಂಚಿತ್ನ ತುಳುತ ಕಾರ್ಯಕ್ರಮಗಳು ನನಾತ ಆವಡ್ ಆರ್ ಪಲ್ಲೆಕನೆ ನನ ಮಸ್ತ್ ಜನ ನೆತ್ತ ಅಧ್ಯಯನ ಮಲ್ತದ್ ನೆನ್ನ ಪೂರ ನಮನ ನನತ ಪೀಳಿಗೆಗ್ ಈತೇಟದ ಎಂಕ್ಲೆಗ್ ಒಂದೊಂದೆಲ್ಲ ಗೊತ್ತಿತ್ತಂಡು ನನತ ಜೋಕ್ಲೆಗ್ ಯಕ್ಷಗಾನ ಪಂಡ ಎಂಚಿನ ಆರ್ ಪಲ್ಲೆಗ ದೇವಿ ಮಹಾತ್ಮೆ ಒಯ್ಟ್ ಬರೆತನ್ ಭಾಗವತದ ಬಗ್ಗೆ ಪಾತೇರಿ ಒಂದು ಪೂರ ನನ್ನ ಮಾತ ಅಳಿದು ಪೋಪುನಂಚಿತ್ನ ಸ್ಥಿತಿ ಟಿಪ್ಪುನಾಗ ಈತ ಶೋಕದ ಪ್ರೋಗ್ರಾಮ್ 83 ಪ್ರೋಗ್ರಾಮ್ ಮಲ್ತದಾರ್ ಪಂಡದ ಬಾಳ ಇಂಕ್ ಸಂತೋಷ ಆವೊಂದುಂಡು ಒಂದು ಇಂಚನೆ ಆ ಮಂಜುನಾಥನ ಕೃಪೆಡ್ ಮುಂದುವರಿಸಾವಾಡ್ ನನಾತ್ ಜನಕುಲೆಟ್ ಬತ್ತದ ಪಾತೆರ್ದ ಎಂಕ್ಲೆಗ್ ನನಾತ್ ವಿಷಯ ಗೊತ್ತಾಪಿಲೆಕ ಮಲ್ಪೋಡು ಪಂಡದ ನಿಕಲ್ ಅಧ್ಯಯನದ ಮಾತೆರಡಲ ಕೇಳೊಂದು ಎನ್ನ ಈ ರಡ್ಡ ಪಾತೆರನ ಮುಗಿತದ ನಿಕ್ಲೆಗ್ ಪೂರ ಅಭಿನಂದನೆ ಮಲ್ತೊಂದುಲ್ಲೆ ನಮಸ್ಕಾರ. పొర్లుద ఉదార్మెదొట్టుగు గుర్కార్మెద మదిపుడు ముత్తుదంచిన పాత్రను బిర్కిన సన్మాన్య అనితా సురేంద్ర కుమార్ మేರೆಗ್ ಉಡಲ್ ದಿಂಚಿನ ಸೊಲ್ಮಿನಿಯಾನ ಸಂದಾಯಿತ ಮಲ್ತಂದುಲ್ಲೆ ಕಾರ್ಯಕ್ರಮದ ಮುಗಿತಲದ ಪಜ್ಜೆಡ್ ನಮ್ಮ ಉಲ್ಲ ಇನಿತ ನಮ್ಮ ವೆಬಿನಾರ್ ಗೇನದ ಪೊಲಬು ಪರಪು ಎಗ್ಗೆ ಎನ್ಪತ ಮುಜೆಟ್ ಪಳಂ ತುಳು ಕಾವ್ಯ ಒಂಜಿ ಪರಿಚಯ ಕಾರ್ಯಕ್ರಮದ ಗುರ್ಕಾರ್ಮೆದ ಮನೆಟಿತ್ತದು ಅಮೂಲ್ಯವಾಯಿನ ಸಮಯನು ನಮಕಾದ ಮೀಸಲು ದಿನಂಚಿನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಸನ್ಮಾನ್ಯ ಅನಿತಾ ಸುರೇಂದ್ರ ಕುಮಾರ್ ಮೇರೆಗ್ ಯಾನ್ ಸೋಲೈತ್ತು ಸೊಲ್ಮಿನ ಸಂದಾಯಿತ ಮಲ್ತಂದುಲ್ಲೆ ಅಂಚನೆ ನಮ್ಮ ಕಾರ್ಯಕ್ರಮಟ್ಟು ಪಳಂ ತುಳು ಕಾವ್ಯದ ಬಗ್ಗೆ ಎಡೇನ ಸಂಶೋಧನೆ ಮಲ್ತದು ಸುಮಾರು ವಿಷಯಗಳನ್ನು ತೆರಿಪಾದ ಕೊರ್ನ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ್ ಭಾರದ್ವಾಜ್ ಮೇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮಿನ್ ಯಾನ್ ಸಂದಾಯಿತ ಮಲ್ತಂದುಲ್ಲೆ
ಮಾನದಿಗೆದ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಇತ್ತಿನ ಡಾಕ್ಟರ್ ರಜತಾ ಶೆಟ್ಟಿ ಮೆರೆಗ್ಲ ಸಬಿಸಾರ ಸೊಲ್ಮಿನಿಯಾನ ಸಂದಾಯ್ತ ಮಲ್ತಂದುಲೆ ಅಂಚನೆ ಮಲ್ಲ ಬಿನ್ನೆರಾದು ಉಡಲ್ ದಿಂಜಿನ ಮದಿಪು ಕುರಿನ ಡಾಕ್ಟರ್ ಚಂದ್ರಶೇಖರ ದಾಮ್ಲೆ ಮೆರೆಗ್ಲ ಅರ್ತಿ ಪಿರ್ತಿದ ಸೊಲ್ಮಿನಿಯಾನ ಸಂದಾಯ್ತ ಮಲ್ತಂದುಲೆ ಕಾರ್ಯಕ್ರಮಟ್ಟು ನಂಗೆ ಏಪಲ ವಿರಿಸಾಯಾದ ಸಾತು ಕೊಪ್ಪಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬಯ್ಯ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವಸ್ತಿರ್ ಅಂಚನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರು ಡಾಕ್ಟರ್ ಮಾಧವ ಎಂಕೆ ಮೆರಿಕ್ಲ ಯಾನ್ ಸೊಲ್ಮೆನ್ ಸಂದಾಯ್ತ ಮಲ್ತಂದುಲೆ ಕಾರ್ಯಕ್ರಮವನ್ನು ಪೊರ್ಲುಡೆ ಸಂಯೋಜನೆ ಮಲ್ತದು ಪ್ರತ್ಯಂಜ ವಿಚಾರದ ಬಗ್ಗೆ ಸೂಕ್ಷ್ಮವಾದ ಗುಮನದಿನಂಚಿನ ಎಂಎ ತುಳು ಅಧ್ಯಯನ ವಿಭಾಗದ ಪ್ರಾಧ್ಯಾಪಕರಾಯಿನ ಶ್ರೀಮತಿ ಗೀತಾ ಮೇಡಂ ಬೊಕ್ಕ ಶ್ರೀಮತಿ ಜಯಲಕ್ಷ್ಮಿ ಮೇಡಂ ಮೆರೆಗ್ಲ ಉಡಲ್ದ ಸೊಲ್ಮಿನ ಸಂದಾಯ್ತ ಮಲ್ತಂದುಲೆ ಅಂಚನೆ ಕಾರ್ಯಕ್ರಮಟ್ಟು ಪಾಲ್ಪಡೆಯಿನ ಮಾತಾ ಬಂದುಲೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ಮಾತ್ರೆಗ್ಲ ಇಡ್ಡಾವಡು ಜೈ ತುಳುವಪ್ಪೆ.